ಆಟಿ ಮುಗಿದು ಆಟಿ ಮುಗಿಬೇಕೈತೆ ಒಂದು ಆಟಿ ಒಂದು ವಿಶೇಷ ಆಟಿ ಒಂದು ವಿಶೇಷ ಗೊತ್ತಿಪ್ಪನು ಮುಂದೆ ಫುಡ್ ಬರೋಂಡದೆ ಒಬ್ಬರು ಸ್ಪೆಷಲ್ ಫುಡ್ ದಿಪ್ಪನ ಗೊತ್ತು. ಹೆಲ್ದಿ ಚಾಯ್ಸಸ್ ಅನ್ನು ಹಾಕಿದ್ದೇವೆ. ನಾವು ವೈಲ್ಡ್ ಸೂಪರ್ ಫುಡ್ ಗಳನ್ನೆಲ್ಲ ಹಾಕಿದ್ದೇವೆ, ಲೈಕ್ ನುಗ್ಗೆ ಸೊಪ್ಪು, ಸಜಂಗ ಸೊಪ್ಪು. ಸೊ ವೈಲ್ಡ್ ಸೂಪರ್ ಫುಡ್ಸ್ ಅಂತದೆಲ್ಲ ಇದೆ. ನಮ್ಮ ಬೆಲ್ಲದಾರ ಈ ಬೊಕ್ಕ ಬೆಲ್ಲಕಾಯಿ ಸ್ಟಫ್ ಬಂದದ್ದು ನಮ್ಮ ಅಡ್ಡೆ ಬೈಪಾಯಲಕ ಬೈಪಾದ ಹೆಂಗೋಸ್ಕರ ದುಬೈ ಮಂದಿ ಕಂತೇವ್ರಿ ಯಾರಿಗೆ BP ಶುಗರ್ ಅದರದೆಲ್ಲ ಪ್ರಾಬ್ಲಮ್ ಇದೆಯಾ ಹಾಗಲಕಾಯಿ ಮತ್ತೆ ಕಡಲೆ ಹಾಕಿದ ಪದಾರ್ಥನ ತಿನ್ಬೇಕು ಅಂತ ಅದನ್ನ ಯಾಕೆಂದ್ರೆ ಬೆಲ್ಲ ಕೂಡ ಹಾಕ್ತಾರೆ ಅದರಲ್ಲಿ. ಬೆಚ್ಚ ಚರ್ಮುರಿ ತಯಾರಾದುಂಡು ಮೇರ್ದುಲೆ ಚರ್ಮುರಿ ಹೆಚ್ಚು ಮಲ್ಪಂದುಲೆ ಸುರಿಗೆ ಕಡ್ಲೆ ದುಬೈದ ನೀವು ಊರು ಚರ್ಮುರಿದ್ದಾರೆ ದುಬೈ ಚರ್ಮುರಿದ್ದಾರೆ ತಿರ್ಕೊಂದುಲೆ ಚಟಾಪಟ ಎಂಕಲ್ನ ಸ್ಪೆಷಲ್ ಚೋಟಾ ಭೀಮ್ ಲಾಡು. ಆಟದೊಂದು ದಿನ ಪಂಡ ಮಸ್ತ್ ಸಿಂಪಲ್ ನಮ್ಮ ಆಟಿ ಊರುಡು ಸೆಲೆಬ್ರೇಟ್ ಮಲ್ಪ. ಸೊ ಒಂಜಿ ದಿನ ದುಬೈಡ್ ಮಲ್ಪ. ಸೊ ಆಟದೊಂದು ದಿನ ಆಟಿ ಪಂಡ ನಮ್ಮ ಅಲ್ಪ ಕಾಂಡೆಲಕದು ಅವು ಪೇರ್ ಬರ್ಪ ಮರ್ದು ಬರ್ಪ ಆಟಿ ಪಂಡ ನಮಸ್ಕಾರ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಯೂಟ್ಯೂಬ್ ಚಾನಲ್ ಕರಾವಳಿ ಕಸಿನ್ಸ್. ಇವತ್ತಲ್ಲ ಇನಿ ನಮ್ಮ ತುಳುಲಾಗು ಬಂದದಲ್ಲ ದಾಯಗ ಬಂಡ ನಮ್ಮ ದುಬೈಡ್ ಒಂಜಿ ಆಟಿದ ಒಂಜಿ ದಿನ ಒಂಜಿ ಪ್ರೋಗ್ರಾಮ್ ಆವೊಂದುಂಡು ಗ್ರ್ಯಾಂಡ್ ಅದು. ಸೊ ಐಟ್ ನಮ್ಮ ತುಳುಟೆ ಪಾದರ್ ಹಾಕೊಂಡು ಅದೇ ಅಂದ್ರೆ ಇನ್ನಿತ ವ್ಲಾಗ್ ಕಂಪ್ಲೀಟ್ ತುಳುಟು ಪಂಡ ತುಳುನಾಡ ಜನಕ್ಕೂ ಈ ವಿಡಿಯೋ ತೂವಾಡು ಪಂಡದ ಎಂಕಲ್ ಒಂಜಿ ಇಂದು ಬೊಕ್ಕ ತುಳುಟೆ ಮಲ್ಪ ಆಟಿದ ತುಳುಟು ಅಂತ ಗಮ್ಮತ್ ಬೊಕ್ಕ ಎಂಚಿನ ಪ್ರೋಗ್ರಾಮ್ ಪಂಡ ಎಂಕಲ್ ಉಲಾಯ್ ಪೋದೆ ತೋಚ್ಪಾವು ದಾಯ ಪಂಡ ಎಂಕಲ್ ಪಾತೆರೊಂದು ಕುಳ್ಳು ನಮ್ಮಲ್ಲ ಅವ್ಳ ಪ್ರೋಗ್ರಾಮ್ ಮುಗಿಯುಂಡು ಮಸ್ತ್ ತಿನ್ನಿ ತುಳುನಾಡದ ಕಲ್ಚರ್ ಒಂಜಿ ರೆಪ್ರೆಸೆಂಟ್ ಮಂತುದುಲ್ಲೇರಿ. ಸೊ ನಮಗೆ ಮಾತಾಡು ಈ ಇವೆಂಟ್ ತೂರೆತ್ತಿಕೊಂಡು ತೂಕ ಎಂಚಾಬಿಡುವ ಆಟಿಡ್ ದಿಕ್ಕು ನಂಚಿನ ಪೂರ ವನಸ್ಸು ತೆನಸ್ಸು ಬೊಕ್ಕ ನಮ್ಮ ತುಳುನಾಡ ಸಂಸ್ಕೃತಿನ ಒಂಜಿ ತೋಚ್ಪಾವ ನಂಚಿನ ಕಲ್ಚರಲ್ ಇವೆಂಟ್ಸ್ ಪೂರ ಗ್ರ್ಯಾಂಡ್ ಆಯರುಂಡು. ಸೊ ಬಲೆ ನಮ್ಮ ವಿಡಿಯೋ ನಮ್ಮ ತೋಚ್ಪಾವ. ಓಕೆ, ಆರ್ ಯು ರೆಡಿ? ಓಕೆ ಫ್ರೆಂಡ್ಸ್, ಹಲೋ. ಆಟಿಡ್ ಒಂಜಿ ದಿನಕ್ಕೆ ಎಂಟ್ರಿ ಆವೊಂದುಲ್ಲ ನಮ್ಮ ಬಲೆಗೆ. ನಮ್ಮ ಫ್ರೆಂಡ್ಸ್ ಪೂರ ವಾಲಂಟಿಯರ್ ತುಲೆ ತೋಚ್ಪಾಲೆಗೆ ಪ್ರಶಾಂತ್ ಪೂರ ನಮ್ಮ ಒಂಜಿ ಪ್ರಮೋಷನ್ ತುಲೆ ಸ್ಟೇ ಟ್ಯೂನ್ಡ್ ದುಬೈ ಲೈಫ್ ಈಸ್ ಜಿಂಗಲಾಲ ತ್ರಿಶೂಲ್ ಶೆಟ್ಟಿ ಪ್ರೆಸೆಂಟ್ಸ್ ಲೈಫ್ ಈಸ್ ಜಿಂಗಲಾಲ ಬರೋದು ಏಪ್ರಿಲ್ ಬರೋದು ಪೂರ ಸಪೋರ್ಟ್ ಫ್ರೆಂಡ್ಸ್. ಆಟಿದ ಒಂಜಿ ದಿನಕ್ಕೆ ಬೈದ ಆಟಿದ ವನಸ್ಸು ತೆನಸ್ಸು ತೋಚ್ಪಾವನ್ ತುಂಬ ಫಸ್ಟ್ ಆಟಿದ ಸ್ಪೆಷಲ್ ಪಂಡ ನಮ್ಮ ಆಟಿ ಕಲಂಜ ನಮ್ಮ ದುಬೈಡ್ ಆಟಿ ಕಲಂಜ ತೋಚ್ಪಾರಲ್ಲ ಬಲೆ ಲಕ್ಷ್ಮಿ ಅಕ್ಕ ಆಟಿ ಕಲಂಜ ಅದು ಸತತ ಏತನೇ ಬಾರಿ 3ನೇ ಬಾರಿ ಸತತ 4 ವರ್ಷದಿಂದ ಬಂತಕೊಂಡೇರಿ ದುಬೈಡ್ ಆಟಿ ಕಲಂಜನ ಒಂಜಿ ತೂಪುನಿ ಪಂಡ ನೆಂಕ್ಲೊಂಜಿ ಭಾಗ್ಯ ಬೇತೆ ತೆನಸ್ಸು ಮಲ್ಪೊಲಿ ಆಟಿ ಕಲಂಜನ ರೀಕ್ರಿಯೇಟ್ ಮಲ್ಪೊಲಿ ಮಸ್ತ್ ಕಷ್ಟ. ಈ ವೇಷಭೂಷಣ ಪಾಡು ಏತು ಕಷ್ಟ ಉಂಡು ಅದು ಏತ್ ಟೈಮ್ ತಾಗದಂಡಿ ಫಸ್ಟ್ ಲಕ್ಷ್ಮಿ ಅಕ್ಕ ಇದು ನಾನು ಇಂಟ್ರೊಡ್ಯೂಸ್ ಒಂಜಿ ವಾರ ಪಂಡ ಇಂದು ಪೂರ ಮೇಕಪ್ ಪೂರ ಇಂಚ ಮಸ್ತ್ ಖುಷಿ ಆಗುಂಡು ನಮ್ಮ ಲಕ್ಷ್ಮಿ ಅಕ್ಕ ನಿಸ್ವಾರ್ಥ ಗ್ರೇಟ್ ಖುಷಿ ಆಗುಂಡು ಅಕ್ಕ. ಆಲ್ ದ ಬೆಸ್ಟ್. ನಾನು ಮಸ್ತ್ ವರ್ಷ ಸಂಚನೆ ಮಂತೊಂದು ಪೋಲಿ ಎಂಕುಲ na na
ತಾಡಿ ಬಂದಿರುವ ವ್ಯಕ್ತಿ ಇದ್ದಾರೆ. ಸೊ ಇಂದ ಈ ಒಂದು ವೇದಿಕೆ ಆಡಿದ ನನಗೆ ಕಾರ್ಯಕ್ರಮದ ಮೇನ್ ಸ್ಪಾನ್ಸರ್ ಆಗಿ ನಂಚಿನ ಮಿಸ್ ದೇವಿಕಾ ತನ್ವಿ ಬಿಸಿನೆಸ್ ಸೆಂಟರ್ ನಮ್ಮ ಇಂತಹ ಒಂದು ಕಾರ್ಯಕ್ರಮದ ಉಪಸ್ಥಿತಿ ಇರುಪು ನಂಚಿನ ನಮ್ಮ ಗುರುವಾರಿಯರು ಆರಿಗೂ ಒಂದು ಎಲ್ಲಿಯ ಕಿರು ಕಾಣಿಕೆ ನಡೆದಿದ್ದು ಕೊಡ್ದು ಸನ್ಮಾನ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ ಗೀತಾ ನಾಯಕ್ ಅರುಣಾಚಲವಾದಿ ನಿರಂತರ ಕರೆಗೆ ಸಮಾನ ಭಾರತದ ಪುರಾಪುನದೂರ ದುಬೈಲ ಮಾನೆಂದರೆ ಗುರಾಪಣಿಸಿದ ಬಿಆರ್ ಶೆಟ್ಟಿಗೆ ಮಾನಾದಿಗೆಂದ ಶೋಧನೆ ಮಾಡಿಸಿದ ಶ್ರೀ ಶಿವಧನ್ ದಂಪತಿಗಳು ಇಲ್ಲಿಗ ಆತ್ಮೀಯವಾದ ಯೋಜನೆ ಸ್ಕೀಮ್ಗಳು ಹಿಡಿದುಕೊಂಡಿಲ್ಲ ನನ್ನ ದುಮ್ಮಗ ಈ ವೇದಿಕೆಗೆ ತಂದಿಲ್ಲ ಮಾತ ಒಗ್ಗಟ್ಟು ಎಂಚೊಳ್ಳೆ ನೀಗೇಂಡ ತುಳುವಾಡ ಎತ್ತಿನ ಆರ್ಥಿಕ ರೀತಿಯಾಗಿ ಸಾಕ್ಷಿಯಾಗಿ ಉಂಡು నేను పండుగలే ತುಳುವೇಂದು ಪಂಡಿಟ್ಟು ಮಾತೆಲ್ಲ ತರ್ಕೊಂಡಂತಿನ ಗುಣ ಉಂಟಾಯಲ್ಲ ಆ ಗುಣ ತುಳುವಡಕ್ಕೆ ಸಾಧ್ಯತೆ ಉಂಟು ಈ ದುಬೈದ ಈ ಭಾಗಗಳು ಬರ್ತದಲ್ಲ ಕಡವಲ್ಲ ಏನೇ ಇವತ್ತು ಮಲ್ಲ ಮಟ್ಟ ಕಾರ್ಯಕ್ರಮ ಮಾತಾ ಏನು ಕೇಂದ್ರ ಅವು ತುಳುವೇರಿಂದ ಪಣಿಯಲಿಕ್ಕೆ ಸಂತೋಷ ಹೊಂದುಂಡು ತುಳುವೇರಿಂದ ಪಣಿಯದ ಸಂತೋಷ ಹೊಂದುಂಡು ತುಳುವರಿಗೆ ಇತ್ತಂತಿನ ತಾಕತ್ತು ಆ ಒಯ್ಪು ಬಾರಿ ಮಲ್ಲವು ಫಸ್ಟ್ ನಮ್ಮ ಇತ್ತೆ ರಜಕ ಫ್ಯಾಮಿಲಿಗೆ ಫಸ್ಟ್ ಅಟ್ಯಾಕ್ ಮಾಡ್ತದಲ್ಲ ಫಸ್ಟ್ ಕೌಂಟರ್ ನಮ್ಮ ತೋಲಿ ರಜಕ ಫ್ಯಾಮಿಲಿ ದಾದಾಪುರ ವೆರೈಟಿ ಉಂಟು ಪನ್ನೀರ್ ಅಕ್ಕಲೆ ಪನ್ನೀರ್ ಬಟ್ ತೋಜ್ಪಾಲೊಂಜಿ ಎಂಕಲ್ ನಂದು ಗುಜ್ಜದ ಹಪ್ಪಳ ಮೂಡೆ ಪಜ ಮಡಿಪದೆ ಮಂಜಾಳಿತ ಗಟ್ಟಿ ಪುಂಡಿ ಚಿಲಿಂಬಿ ನೀರು ಪುಂಡಿ ಸಾರಿ ನೀರು ದೋಸೆ ಇಂದೆತ್ತ ಮೂಡೆ ಇದ್ದಾನೆ ఒక ಕಂಚಲ ತುರದ ಪಾಯಸ ಸಾರ್ನಡ್ಯ ನೀರು ಪುಂಡಿ ಮುಲು ಪದಂಗಿ ಬೊಕ್ಕ ಚುರ್ರಗಡ್ಡೆ ಬೊಕ್ಕ ಮೆತ್ತದ ಗಂಜಿ ಬೊಂಬೆ ಬೊಕ್ಕ ಒಂದು ಪದಂಗಿ ಕುಡು ಬೊಂಬೆ ಒಂದು
ನುಗ್ಗೆ ಸೊಪ್ಪು, ಉಪ್ಪು ಚಟ್ನಿ, ತಿಮರ ಚಟ್ನಿ, ಕುಡಿಕ ಚಟ್ನಿ, ರಾಗಿ ಮಣ್ಣಿ, ಜ್ಯೂಸ್ ಬರೋಂಡು ಪುನರ್ಪುಳಿ ಜ್ಯೂಸ್ ಇಲ್ಲ, ಪದಿಂಗ್ ಜ್ಯೂಸ್, ಒಂದು ನಮ್ಮ ಊರ್ದ ಒಂದು ಪೆಲತರಿ ಮಸ್ತ್ ವೆರೈಟಿ ಉಂಟು. ಎಂಚಿನ ಸ್ಪೆಷಲ್ ಅಟ್ರಾಕ್ಷನ್ ಸ್ಪೆಷಲ್ ಬಂಡ ಮಾತಲ್ಲ ಸ್ಪೆಷಲ್ ನಮ್ಮ ಆಂಟಿ ತುಳುನಾಡದವು ಮಾತಾಡವು ಮಂದ ಒಂಜಿ ಬೆಲಕಾಯ್ದ ಸ್ಟಫ್ ಮಾಡ್ತೇನೆ ಒಂಜಿ ಚಿಮ್ನಿ ನೆಕ್ ನಮ್ಮ ಬೆಲ್ಲ ತರ ಈ ಬೊಕ್ಕ ಬೆಲಕಾಯಿ ಸ್ಟಫ್ ಮಾಡ್ತದೆ ನಮ್ಮ ಅಡ್ಡೆ ಬೈಪಾಯಲಕ ಬೈಪಾದ ಅವು ಅವು ನಮ್ಮ ಆಟಿ ಪಾಯಸ ಉಂಟು, ಸಾರ್ನಾಟಿ ಉಂಟು, ನೀರು ಪುಂಡಿ ಉಂಟು, ಊರ್ದು ಪುನರ್ಪುಳಿ ಅಂತದ್ದು ಮಂದನ ಒಂದು ಎಸೆನ್ಸ್ ಅದು ಪುನರ್ಪುಳಿ ಒರಿಜಿನಲ್. ಫಸ್ಟ್ ಟೈಮ್ ಪಾರ್ಟಿಸಿಪೇಟ್ ಮಾಡ್ಬೋದು. ಫಸ್ಟ್ ಟೈಮ್ ಪಾರ್ಟಿಸಿಪೇಷನ್ ಆಲ್ ದ ವೆರಿ ಬೆಸ್ಟ್. ನಮ್ಮ ಶಿರೀಶಿನ ಕ್ಲಾಸ್ಮೇಟ್ ಸಿಕ್ಕಿದ್ದಾರೆ ಬಾರಿ ಒಂಜಿ ಯಾನ್ ರೆಡಿ ಬಂದೇನೆ ನೀರು ಪುಂಡಿ ಬೊಕ್ಕ ನುರ್ಗೆದ ತಪ್ಪು ಮನೆ ಯಾನ್ ಮಾತು ಸೇರ್ದು ಒಟ್ಟಿಗೆ ಬಂದಿನಿ ಸ್ಪೆಸಿಫಿಕ್ ಅಂತ ಬಂದ್ರೆ ಜೇಕಲಂಜಿ ಫ್ಯಾಮಿಲಿ ಕಚ್ಚ ಮಾತು ಸೇರ್ದು ಮಸ್ತ್ ಖುಷಿ ಆಯ್ತು. ಶಿರೀಶಿನ ಮಸ್ತ್ ದಿನಾಡ್ಬೇಕು ತೂದು ಚಿಮಣಿ ಶೇಪ್ ಉಂಟು ಸ್ವಲ್ಪ ಎಲ್ಲ ಕೈ ಚಿಮಣಿ ಏನು ಪಂಡಿಲ ಕಡೆ ಪೂರ ಜಾಗ್ರಿ ఒక దాని ತಾರೈ ಬೆಲ್ಲ ಒಕ್ಕ ಒಂದು ಬೆಲ್ಲಕಾಯಿ ಬಾಡ್ದ ಬೆಲ್ಲಕಾಯಿ ಕಾಡಿಗೆ ಕಡೆದು ಮಸ್ತ್ ಆಂಡ್ ಮಸ್ತ್ ಟೇಸ್ಟ್ ಸೂಪರ್ ಸೂಪರ್ ಡಿಫ್ರೆಂಟ್ ಟೇಸ್ಟ್ ಸೂಪರ್ ಪುನರ್ಪುಲ್ಲ ತರ್ಬೋದು ಸ್ಪೆಷಲ್ ಬಂದ ಬೆಲ್ಲಕಾಯಿ ಬೆಂಗಳೂರ್ದು ಬರ್ತೀನಿ ಊರಿದ್ದು ಬೆಂಗಳೂರದ್ದು ಬರ್ತಿದ್ದು ಬೆಂಗಳೂರ್ದು ಬೆಲ್ಲತೇರಿ ತರ್ಬೇಕು ಹೊತ್ತಾಗ ಬೆಲ್ಲತೇರಿ. ಇನ್ನು ಚಿಮಣಿ ಸೇಪ್ ಇನ್ನೊಂದು ಸ್ಪೆಷಲ್ ಅಟ್ರಾಕ್ಷನ್ ಉಂಟಾ ಪುನರ್ಪುಡಿ ನಮ್ಮ ಸೊ ಎನ್ನೊಟ್ಟಿಗೆ ಒಳ್ಳೆಯದು ಪ್ರಿಯಾಂಕ ಕ್ಲಾಸ್ಮೇಟ್ ಆಡಿದೊಂದು ದಿನ ತಿಕ್ಕೊಂದಿಲ್ಲ ಆಫ್ಟರ್ 5 years 6 years ನಾನು ಹೆಂಗೋಸ್ಕರ ಆಡಿದೊಂದು ದಿನ ಬಂದು ತನಂತಾರೆ ಆರು ಸ್ಪೆಷಲ್ ಮಂತೇರು ಬನ್ಲೆ ನೀರು ಪುಂಡಿ ಮಂದನ ಮಂಜಲ್ ತೆರೆದ ಗಟ್ಟಿ ಎಂಕ್ಲ ಫ್ಯಾಮಿಲಿ ರಕ್ಲ ಮಂದಿನ ಮೆಂತೆದ ಗಂಜಿ ಗುಜ್ಜದ ಹಪ್ಪಳ ಓಕೆ ನೀರು ಪುಂಡಿ ಮೆಂತೆ ಗಂಜಿ ಅಂದ್ರೆ ಅದು ಮಂಜಲ್ ತೆರೆದ ಗಟ್ಟಿಯ ಹೋಗಿದ್ದೆ ಒಂದು ಜಾಕ್ ಹೆಂಗೋಸ್ಕರ ದುಬೈ ಮಂದಿ ಕಂತೇವ್ರಿ ಶಿರೀಶ್ಗೋಸ್ಕರ ಬಂದೀನಿ ಸ್ವೀಟ್ ಉಂಟು ನೀರು ಪುಂಡಿ ಸ್ವೀಟ್ ಉಂಟು ಅಂತೆ ಜಾಕ್ ಫ್ರೂಟ್ ಹಪ್ಪಳ ನಾನು ನೀರು ಪುಂಡಿಯನ್ನು ಊರ್ಡು ತಿಂತೀನಿ ಆಕ್ಚುಲಿ ಊರ್ದು ಪಕ್ಕ ದುಬೈ ತಿಂತೀನಿ. ಥ್ಯಾಂಕ್ ಯು ಸೋ ಮಚ್. ಹಪ್ಪಳ ಜಾಕ್ ಫ್ರೂಟ್ ನನ್ನ ಫೇವ್ರೇಟ್ ಒನ್ ಆಫ್ ದ ಫೇವ್ರೇಟ್. ಭಾಸ್ಕರ ಶಾಲೆಯನ್ನು ಇಲ್ಲಿ ಯಕ್ಷಗಾನ ಅಭ್ಯಾಸ ಕೇಂದ್ರ. ನಿಮ್ಮ ಮಕ್ಕಳು ತುಂಬಾ ಟ್ಯಾಲೆಂಟ್ ಇದೆ. ಹೌದು. ಏನ್ ತಿಂದಿದ್ದೀರಿ? ಆಟಿಡೊಂದು ದಿನ ಏನಾಡ ತುಳು ಟೆಪ್ಪಾಡು ಉಪ್ಪಾಡು ಇದ್ರದ್ದು ಒಂಜಾಂಡ್ ನೀರು ಪುಂಡಿ ಆಡು ಎಂಜಾಯ್ ಮಾಡ್ಪ್ಲೆ ಆಟಿದ ಇತ್ತೆ ಬಂದ ಮಾರ್ಗದೀಪ ಸಾಂಸ್ಕೃತಿಕ ಸಮಿತಿ ನಮ್ಮ ಗಣೇಶೋತ್ಸವ ಮಂದಿನ ಅಂಚಿನ ಸಮಿತಿ ಅಕ್ಕ ಅಕ್ಕ ದಾರಪುರ ಸ್ಪೆಷಲ್ ಬನ್ನಲ್ಯಾ ಬೇರೆ ಇಂಟ್ರೊಡ್ಯೂಸ್ ಮಾಡ್ಬೇಡ್ರಿ ಇದು ಹಲಸಿನ ಹಣ್ಣಿನ ಗಾರಿಗೆ ಕಪ್ಪು ಕಡಲೆ ಚಾಟ್ ಮೆಂತೆ ಗಂಜಿ ಉಂಟು, ಹಲಸಿನ ಹಣ್ಣಿನ ಹಪ್ಪಳ ಉಂಟು, ಮೊಳಕೆ ಬರಿಸಿ ಸಾರು ಉಂಟು, ಕಡಲೆಬೇಳೆ ಮಸಾಲೆ ವಡೆ ಉಂಟು, ಕರಂಜಿಕಾಯಿ ಉಂಟು, ಸುಕ್ಕಿನುಂಡೆ ಉಂಟು, ಹಲಸಿನ ಹಣ್ಣಿನ ಗಟ್ಟಿ ವಿತ್ ತಿಮರೆ ಚಟ್ನಿ. ತಿಮರೆ ಊರಿನಿಂದ ಬಂದಿದೆ ಸ್ಪೆಷಲಿ. ಹಲಸಿನಕಾಯಿ ಇದು ಹಲಸಿನ ಹಣ್ಣಿದು ಎಲೆಯಲ್ಲಿ ಕೊಟ್ಟೆ ಅದರೊಟ್ಟಿಗೆ ಹುರುಳಿ ಚಟ್ನಿ ಹಾಗೆ. ಮತ್ತೆ ಇದು ಸಿಹಿ ಹಬ್ಬ ಮುಳ್ಕ ಹೇಳ್ತಾರಲ್ಲ ಇದು ಕಾಶಿ ಹಲ್ವಾ. ಇದು ಪತ್ರೊಡೆದು ಪಲ್ಯ, ಪತ್ರೊಡೆ ಎಲೆ ಉಂಟಲ್ಲ ಅದು ಮಸಾಲೆ ಪತ್ರೊಡೆ. ಮತ್ತೆ ಅದು ಪನ್ಪತ್ಲಿ ಅರಿಶಿನ ಎಲೆ ಅದು ಎಲೆ ಕೂಡ ಊರಿನಿಂದ ಬಂದಿದ್ದು. ಮತ್ತೆ ಇದು ಹೆಸರು ಕಾಳು ಗಸಿ, ಅದರೊಟ್ಟಿಗೆ ಕಾಯಿ ವಡೆ, ಹೋಳಿಗೆ, ಅತ್ತರಸ, ಕಾಶಿ ಹಲ್ವಾ, ಮುಳ್ಕ. ಏನು ಸ್ಪೆಷಲ್ ಅಟ್ರಾಕ್ಷನ್ ಇದೆ ಹಲಸಿನ ಹಣ್ಣಿದೆ ಎಲ್ಲ. ಮತ್ತೆ ಇದು ಫಸ್ಟ್ ಟೈಮ್ ನಾನು ನೋಡಿದ್ದು ಸುಕ್ಕಿನ ಉಂಡೆ ಅಂತ ಇದು ಹಸಿರು ಮೂಗ್ ಬರ್ತಾರಲ್ಲ
ಮೂಂಗು ಅದ್ರದ್ದು ಅದು ಕಾಯಿ ಬೆಲ್ಲ ಎಲ್ಲ ಹಾಕಿ ಮಾಡ್ತಾರೆ ಹಾಗೆ ಅದು ನಾವು ಟೇಸ್ಟ್ ಮಾಡಿ ನೋಡುವ. ಮತ್ತೆ ಇಲ್ಲದೆ ನಮ್ಮ ಕಮಿಟಿ ಮೆಂಬರ್ಸ್ ಎಲ್ಲ ಇದ್ದಾರೆ, ಸಂಘದ ಇಷ್ಟು ಕೆಲಸ ಮಾಡಿದವರು ಇಷ್ಟೆಲ್ಲ ಎಷ್ಟು ಕಷ್ಟ ಇಲ್ಲ ಇದೆಲ್ಲ ಎಲ್ಲ ಅವರೇ ಮಾಡಿದ್ದು, ನಾವು ಮಾಡಿದ ಖಾಲಿ ಹೆಲ್ಪ್ ಮಾತ್ರ ಅವರೇ ಮಾಡಿದ್ದು. ತುಳುಟು ಬಂದೆ ಸೂಪರ್ ಭಾರಿ ಒಳ್ಳೆ ಟೇಸ್ಟ್ ಆಗಿದೆ. ನೀವು ಇನ್ವಾಲ್ವ್ ಆಗಿದ್ದೀರಲ್ಲ, ಖಾಲಿ ನಾವು ನಮ್ಮ ಇಲ್ಲ ನಾವು ಇನ್ನೊಲ್ಲ ಲಾಸ್ಟ್ ಒಂದು ವಾರದಿಂದ ನಾವು ಎಲ್ಲ ಇದೊಂದು ಇದು ಮಾಡ್ತಿದ್ದೇವೆ. ಸೂಪರ್ ದಾದಾ ಬಂದಿದ್ದಾರೆ ಯಾರು ಮಾತ್ರ ಟೇಸ್ಟ್ ಇದೆ, ಸೂಪರ್ ಆಗಿ ಮೂರ್ನ ಸೇಮ್ ಟೇಸ್ಟ್. ಆಲ್ ದ ಬೆಸ್ಟ್ ಕಾಂಪಿಟೇಷನ್. ಥ್ಯಾಂಕ್ ಯು ಮಾರ್ಗಜಿಕ ಸಾಂಸ್ಕೃತಿಕ ಸಭೆ ಅಜಿತಾನ ಆಲ್ ದ ಬೆಸ್ಟ್. ಹೋಳಿಗೆ ತುಂಬ ಟೇಸ್ಟ್ ಇದೆ. ಹೋಳಿಗೆ ನೀವು ಮಾಡಿದ ಅಂತ ಹೋಳಿಗೆ ತುಂಬ ಟೇಸ್ಟ್ ಇದೆ. ಆಲ್ ದ ಬೆಸ್ಟ್. ಸೂಪರ್ ಇನ್ನು ಪೆಲಕಾಯ್ದ ಅಡ್ಡೆ ತಿನ್ನೊಂದುಲ್ಲ ಐತೆ ಮುಲ್ಪ ಆಟಿಡು ದಿನಟ್ಟು ಸೊ ಎಕ್ಸಲೆಂಟ್ ಊರ್ದಾದ ಟೇಸ್ಟ್ ಉಂಡು ಪೂರ ಮೂಲ್ ತಿಕ್ಕೊಂದುಂಡು ಎಂಕ್ಲಿಗಿತ್ತೆ ವೆರೈಟಿ ಆಫ್ ಇಟ್ಟದುಲೆ ಮೂಲ್ತುಲೆ ಜಾರಿಗೆ ಉಂಡು ಐಡದ ಪಕ್ಕ ಹೆಚ್ಚಿನ ಪೆಲಕಾಯ್ದ ಗಟ್ಟಿ ಉಂಡು ತಿಮರದ ಚಟ್ನಿ ಉಂಡು ಸೊ ಅಂಚಾದು ಪುನಗ ಮಾತ ಕುಡಿದ ಚಟ್ನಿ ತಿಮರದ ಚಟ್ನಿ ಪೂರ ಊರ್ದ ಹೆಂಚಿನ ಮಾತುಂಡು ಪೂರ ಮೂಲು ಒಂದೇ ಎಂಜಿನ ಮಾಡಲ್ದಡಿಟ್ಟು ಒಂಜೆ ಮಾಡದಡಿಟ್ಟು ಪೂರ ತಿಕ್ಕೊಂದುಂಡು ಅಂಚಾದ ಪುನಗ ಆಯ್ನತ್ತು ಜಾಸ್ತಿ ಸಂಖ್ಯೆಯ ಜನಕ್ಕೂ ಬಲೆ ಇನ್ನಿತ ಈ ಪ್ರೋಗ್ರಾಮನ್ನು ಈ ಲೇಸನ್ನು ಎಡ್ಡೆ ಮಲ್ತದ್ದು ಕೊರಲೆ ಪಡೆದು ಒಂಜಿ ಏನಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಸೂಪರ್ ಇತ್ತು. ಮಸ್ತ್ ಐಟಮ್ಸ್ ಟೇಸ್ಟ್ ಮಾಡ್ತಾ ಮಂಜಲಿರದ ಗಟ್ಟಿ ಬಕ್ಕ ಉಪ್ಪಾಡು ಹಚ್ಚಿರಿ ನನ್ನ ಫೇವ್ರೇಟ್. ಸೊ ಇತ್ತೆ ನಮ್ಮ ಬಾಯ್ದ ಉಂಡದ ಕೃಷ್ಣ ಜ್ಯೋತಿ ಫ್ರೆಂಡ್ಸ್ ಬಂಡದು ಹೊಸಾತ ಪುದರ್ ದಾದ ಅಂದದ ಕೇನಿಗೆ ಹಾಕ್ಲೇಟ ನಮ್ಮ ಅವೇ ಬಲೆ ತಿನ್ ದಾದ ತಿನ್ನೊಂದಿಲ್ಲ. ಕೃಷ್ಣ ಜ್ಯೋತಿ ಫ್ರೆಂಡ್ಸ್ ದಾದ ಬನ್ಲೆ ಇಂಕಲ ಒಂಜಿ ಟೀಮ್ ಜ್ಯೋತಿ ಬಣ್ಣಾರ್ ಕೃಷ್ಣ ಬಣ್ಣಾರ್ ಜಯ ಬಂದುಂಡತೆ ಅವ್ಯ ಶಾರ್ಟ್ ಕಟ್ ಕೃಷ್ಣ ಜ್ಯೋತಿ ಫುಲ್ ಪತ್ರೊಟ್ಟೆ ಮಲ್ತ ಮಸಾಲೆ ಒಕ್ಕ ಒಂದು ಫ್ರೈ ಪತ್ರೊಟ್ಟೆ ಫ್ರೈ ಆ್ಯಂಡ್ ಒಂದು ತೊಜಂಕ್ ಪಚ್ಚೀರು ಉಪ್ಪಾಡು ಪಚ್ಚೀರು ಅವು ಮೂಡೆ ಗುಂಡ ಸಾಂಬಾರ್ ರೈಸ್ ಕಡ್ಲೆ ಮನೋಲಿ ಒಕ್ಕ ಒಂದು ಅಡ್ಡೆ ಮೆಲಕಾಯಿ ದಡ್ಡೆ ಆ್ಯಂಡ್ ಒಂದು ಮಂಜಲ್ದ ಗಟ್ಟಿ. ಮಂಗಳೂರು ಚರ್ಮುರುಂಡು ಐತ ಸ್ಪೆಷಲಿಸ್ಟ್ ಉಳ್ಳೇರು ಕೃಷ್ಣಂ ಚರ್ಮುನಿ ಫೇಮಸ್ ಆರು ಒಂದು ಎರಡು ಪಾತ್ರ ಪನ್ಪರ ಎಂಚಾಟಮ್ಮ ಸರಿ ಅಂಡು ಮೂಲ ಬರ್ತದೆ ಖುಷಿ ಆದ್ದು ಪೂರೆಲ್ಲ ಎಂಗ್ಲಿಗೆ ಪೂರ ಒಂದು ಮಲ್ತು ಕೊಡ್ತೇನೆ ಅಂತೆ ಬಾರಿ ಖುಷಿ ಆದ್ದು. ಇಂದು ಪ್ರಥಮ ಬಾರಿ ಅದು ಪಾಡುದು ಮೂಲು ಎಂಗ್ಲಿ ವಿಧಾನಸೌಧಡು ಬೆಂಗಳೂರು ಪೂರ ಪಾಡ್ಲ ಅಂಡಲ ಮೂಲು ಒಂಜಿ ಖುಷಿ ಬೇತೇನೆ ಬರ್ತದೆ. ನಮ್ಮ ತುಳು ತಕ್ಕಲು ಪೂರ ಬತ್ತಿನೇಟು ಬಾರಿ ಖುಷಿ ಆಗ್ತದೆ. ಅಂದ ಎಂಕ್ಲೇನ ಫುಡ್ ತಿಂದಿನೇಟು ಬಾರಿ ಖುಷಿ ಅಕ್ಲೆ ಪೂರ ಧನ್ಯವಾದ. ಎಂಗ್ಲೇನ ಚರ್ಮೂರಿ ತಿಂದಿನ ನಾನು ಇಂಥ ಮಾತೇರ ಕೊಡ್ತೀನಿ ಕೀರೆಗ್ಲ ಧನ್ಯವಾದ. ಫ್ರೆಂಡ್ಸ್ ನಮ್ಮ ಇತ್ತೇವಲ್ಲ ಆಮ್ಚಿ ಫ್ರೆಂಡ್ಸ್ ನಮ್ಮನೆ ಟೀಮ್ ಇಂದು ಏರು ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಫೇಮಸ್ ವ್ಲಾಗರ್ ಉಳ್ಳೇರು ಮುಳ್ಳು ವಾಣಿ ನಾಯಕ ನಮಸ್ತೆ ನಮಸ್ತೆ ತುಳುಟು ಮಾತಾಡು ದಾದ ಪನ್ಲೆ ದಾದ ಮಂಚಾರ ಎಂಕಲ್ಲ ಕಂಪ್ಲೀಟ್ ಥಾಲಿ ಉಂಡು ರಡ್ಡು ಬಗೆದ ಥಾಲಿ ಉಂಡು ರಡ್ಡು ಬಗೆದ ಸ್ಮಾಲ್ ಥಾಲಿ ಉಂಡು ಸ್ನ್ಯಾಕ್ ಅಂಚ ಒಂದು ಕಾಂಪ್ಲಿಮೆಂಟರಿ ಉಂಡು ಐದು ಬಗೆದ ಲಾಡು ಉಂಡು ಒಂದೆಟ್ಟು ಒಂದು ವೀಟ್ ಫ್ಲೋರ್ದ ಒಂದು ಸತ್ತು ಡ್ರೈ ಫ್ರೂಟ್ಸ್ ಬೊಕ್ಕ ಬೇಸನ್ ಸ್ವೀಟ್ ಇಡ್ಲಿ ಚಟ್ಟಂಬಡೆ ಬಿಸ್ಕುಟ್ ರೊಟ್ಟಿ ಜೋಳದ ರೊಟ್ಟಿ ಕಡ್ಲೆ ಮನೋಲಿ ಪಾಯಸ ಪಿಕ್ಕಲ್ ಮೆಂತೆ ಗಂಜಿ ಪಾಯಸ ಒಂದು ಮಿಕ್ಸ್ ವೆಜ್ ಪಿಕ್ಕಲ್ ಆಮೇಲೆ ಬಟಾಟೆ ಗೊಜ್ಜು ಪೊಟ್ಯಾಟೊ ಗೊಜ್ಜು ಇದು ಅಂತ ಡಿಫ್ರೆಂಟ್ ದಾಳಿ ತೊವೆ ಕುಡುತ ಸಾರು ಬಸಳೆದ ಕಜಿಪ್ಪು ಅರ್ಧ ಬೊಕ್ಕ ಕೊಕ್ಕಂದ ಕಡಿ ಒಂದು ತೇಚ ಒಂದು ಬೂಂಬೆ ಚಟ್ನಿ ರೈಸ್ ಪತ್ರೊಡೆ ಶಿರೀಶ್ನ ಫೇವರೇಟ್ ಪತ್ರೊಡೆ ಉಂಡು ಶಿರೀಶಿಗೆ ಅವೇ ತಿನ್ಪೌಡು ಅಟ್ರಾಕ್ಷನ್ ಸ್ಪೆಷಲ್ ಅಟ್ರಾಕ್ಷನ್
ಬಿಸ್ಕುಟ್ ರೊಟ್ಟಿ ಒಂದು ಸ್ವೀಟ್ ಇಷ್ಟ ಇಷ್ಟ ಸ್ವೀಟ್ ತಿನ್ಲಿ ಬಿಸ್ಕುಟ್ ರೊಟ್ಟಿ ತರೋದಲ್ಲ ನಮ್ಮ ದುಬೈ ಚೋಟಾ ಭೀಮ್ ಲಾಡು ಎಂಕಲ್ನ ಸ್ಪೆಷಲ್ ಚೋಟಾ ಭೀಮ್ ಲಾಡು ಚೋಟಾ ಭೀಮ್ ಲಾಡು ಜೋಕ್ಲು ಬರ ಚೋಟಾ ಭೀಮ್ ಲಾಡು ಯಾಕೆ ಅಂತ ಅದ್ರಲ್ಲಿ ಅಷ್ಟು ಪವರ್ ಡ್ರೈ ಫ್ರೂಟ್ಸ್ ಹಸ್ಬೆಂಡ್ ಹೆಲ್ಪ್ ಮಾಡ್ತಿದ್ರೆ ಆಲ್ ದ ಬೆಸ್ಟ್ ಕವಿತಾ ಉಳ್ಳೇರ ಮೂಲ ಇದ್ದೆ ನಮ್ಮ ಪ್ರತಿ ವರ್ಷ ನಮಗೆ ಮುನರ್ಪುಳಿ ಸೋಲ್ಗಡ್ಡಿ ಪೂರ ಕೊರ್ಪೆ ಪ್ರೀತಿ ಇತ್ತ ಟೇಸ್ಟ್ ಮಲ್ಪೊಡೆ ಗೆತೊಂಡ್ಲೆ ಪೂರ ಜನಕ್ಲ ಖುಷಿ ಹಾಕೊಂಡು ಲಾಯ್ಕ್ ಆಗ್ತಂಡ ಗೆತೊಂಡ್ಲೆ ಟೇಸ್ಟ್ ಮಲ್ಪಲೆ ನಿಗುಲ್ಲ ಮಸ್ತ್ ಎಂತೂಸಿಯಾಸ್ಟಿಕ್ಲಿ ಪಾರ್ಟಿಸಿಪೇಟ್ ಮಲ್ಪರ್ ಪೂರ ಇಟ್ಲ ನಿಗೆಲ್ಲ ಚಾನಲ್ ಹಿಡ್ದು ಎಂಕ್ಲೆಗ್ ದುಯೋ ಹಿಡಿ ದಾದ ಪೂರ ಅವೊಂದು ನಮ್ಗೆ ಗೊತ್ತಾಗ್ಬಿಟ್ಟು ಅವ ಎಂಕ್ಲೆಗ್ ಖುಷಿ ಬೊಕ್ಕ ಪೂರ ಇಟ್ಲ ಪಾರ್ಟಿಸಿಪೇಟ್ ಮಲ್ಪೊಡಂದೆ ಅನ್ನ ಒಂಜಿ ಅಭಿಲಾಷೆ ಸೋಲ್ ಕಡಿ ಅಂತ ಹೇಳ್ತಾರೆ ನೋಡಿ, ಇದರಲ್ಲಿ ಬಟರ್ ಮಿಲ್ಕ್ ಮತ್ತು ಕೊಕ್ಕಂಬು ಮತ್ತು ಕೊತ್ತಂಬರಿ ಸೊಪ್ಪು ಅದೆಲ್ಲ ಹಾಕಿ ಮಿಕ್ಸರ್ ಮಾಡಿದೆಲ್ಲ, ಗಾರ್ಲಿಕ್, ಜಿಂಜರ್ ಎಲ್ಲ ಒಳ್ಳೆ ಆಯುರ್ವೇದಿಕ್ ಇಂಗ್ರೀಡಿಯೆಂಟ್ಸ್ ಎಲ್ಲ ಹಾಕಿದ್ದಾರೆ ಅದಕ್ಕೆ. ಸೊ ನೋಡಿ ಕೊಕ್ಕಂಬದ್ದು ಒಂದು ಎಂಜುಂಡು ಎಂಗೆಲ್ಲ ಫೇವರೇಟ್ ಡ್ರಿಂಕ್ ಆಟಿರೊಂದು ದಿನ ಇದು ನಮ್ಮ ಲಾಸ್ಟ್ ಪರಂದೆ ಉಪ್ಪಂದೇನೆ ನಮ್ಮ ಇತ್ತೆಲ್ಲ ಉಡುಪಿ ಬಳಗ ಇಂದಲ್ಲ ಫಸ್ಟ್ ಟೈಮಾ ಸೆಕೆಂಡ್ ಲಾಸ್ಟ್ ಇಯರ್ ಇತ್ತಾರಾ? ಓಕೆ ಸಾರಿ ಹೆಂಗೆ ನೆನಪೈತಿಜಿ ಅಂದ್ರೆ ಉಡುಪಿ ಬಳಗ ದಾದ ಎಂಗಲ್ ಫ್ಯಾಮಿಲಿ ಮೆಂಬರ್ಸ್ ಪೂರ ಓಕೆ ಎಂಗಲ್ ಮೇನ್ ಈ ಸಲ ದಾದ ಮಲ್ದ ಎಂಕಲು ಮೆತ್ತೆ ಮರ್ದ ಮಲ್ದ ಉಂದುಣತೆ ಕಾಯಿ ಹೋಳಿಗೆ ಐಕ್ ಕಾಂಬಿನೇಷನ್ ಅಪ್ಪಿ ಪಾಯಸ ಬೊಕ ಉಂದುಣತೆ ಆರೋಗ್ಯ ಇತ್ತೆ ಪೂರಗ್ಲ ಹೆಲ್ತ್ ಕಾನ್ಶಿಯಸ್. ಸೊ ಎಂಗು ಮಲ್ತೊಂದುಲ್ಲ ಆರೋಗ್ಯಕರ ಲಡ್ಡು ಪೂರ ಡ್ರೈ ಫ್ರೂಟ್ಸ್ ನ ಮಿಕ್ಸ್ ಮಾಡ್ತದೆ. ಒಂದು ಚಟ್ಟಂಬಡೆ ಒಂದು ಗುಳ್ಳಿ ಅಪ್ಪಂ ఒక ಪತ್ರಡ್ಡೆ ಬೊಕ್ಕ ಅಂಚೆರೆ ನೀರು ದೋಸೆ ಉಂಡು, ಮೆಂತೆ ಮರದು ಗೊತ್ತುಂಡು ಅದ ಪೂರಗಳೆಲ್ಲ ಗೊತ್ತುಂಡು. ಬೊಕ್ಕ ಮೂಡೆಗೆ ಪೀರೆ ಪದೆಂಗಿ, ನಮ್ಮ ಸ್ವೀಟ್ ಪೊಟೇಟೋದ ಪೋಡಿ, ಬೊಕ್ಕ ಕೇಸರಿ ಬಾತ್, ಆಲ್ ಟೈಪ್ ಆಫ್ ಚಟ್ನೀಸ್. ಏತ್ ಜನ ಮಂತ್ರಿ ನಿಕ್ಲು ಮಲ್ದಿನ ರಡ್ಡೆ ಫ್ಯಾಮಿಲಿ ಗ್ರೇಟ್ ಒಂಜಿ ಫುಲ್ ಸ್ಟಾಲ್ ನಿಕ್ಲು ದೆತ್ತ ಒಂಜಿ ಫ್ಯಾಮಿಲಿ ಅಂತ ಏರ್ಲ ತೋಜಾನೆ ಫಸ್ಟ್ ಅಂದ್ ಫ್ಯಾಮಿಲಿ ಈ ಸಲ ಫ್ಯಾಮಿಲಿಯೇ ಮಲ್ದಿತ್ತ, ಈ ಸಲ ಫ್ಯಾಮಿಲಿ. ಗ್ರೇಟ್ ಆಲ್ ದ ವೆರಿ ಬೆಸ್ಟ್ ಕಾಂಪಿಟೇಷನ್. ಓಕೆ ಆರೋಗ್ಯಕರ ಲಡ್ಡು ಒಂಜಿ ಸ್ಪೆಷಲ್ ಅಟ್ರಾಕ್ಷನ್ ನಮ್ಮ ಉಡುಪಿ ಬಳಗದ ಸೂಪರ್ ಆರೋಗ್ಯಕರ ಲಾಡು ಬಟ್ ಟೇಸ್ಟಿ ಅದು ಪಂಡ ಆ ಸ್ವೀಟ್ನೆಸ್ ಉಂಡದ ನಮ್ಗೆ ಲಡ್ಡು ತಿನ್ನಾಗ ಐನ ಅಂಚನೆ ಮೇಂಟೈನ್ ಮಾಡ್ತಾರೆ ಅವನು ಬೇಡ ಡ್ರೈ ಫ್ರೂಟ್ಸ್ ಮಾಡ್ತೀನಿ ಕರೆಕ್ಟ್ ನಮಗೆ ಕೊಂಚ ತಿಕ್ಕೊಂಡು ಆಯ್ತಾ ಸೂಪರ್ ಫ್ರೆಂಡ್ ನಮ್ಮ ಇತ್ತೆ ಬೈದ ಮ್ಯಾಂಗಳೂರು ಕೊಂಕಣ್ಸ್ ದುಬೈ 15 ಐಟಮ್ ಅಲ್ತದ. ಪತ್ರೊಡೆ ಉಂಡು, ಕುಡುತ ಚಟ್ನಿ ಉಂಡು, ಒಂದು ಉಪ್ಪಟ್ಟು ಪಾಡ್ದಿನ ಕುಕ್ಕದ ಚಟ್ನಿ, ಅವು ಕುಡುತ ಸಾರು, ಬೆಲಕಾಯಿ ಗರಿ, ಬೆಲಕಾಯಿ ಅಡ್ಯ, ಪದೆಂಚಿಲ ಬೊಕ್ಕ ಕಣಿಲೆದ ಎಂಕ್ಲು ಬೆಲಕಾಯಿ ಸುಕ್ಕ ಒಂದು ಉಪ್ಪಟ್ಟು ಪಾಡ್ದಿನ, ಸ್ವೀಟ್ ಪುಂಡಿ ಬೊಕ್ಕ ಎಂಕ್ಲೆ ಇದು ಹಳದಿ ಎಲೆ ಇದು ಕಂಚಲ್ದ ಅವು ಪಾಯಸ, ಬೊಕ್ಕ ಎಂಕ್ಲೆ ಮೆಂತೆ ಗಂಜಿ ಉಂಡು ಮಲ್ಪ, ಬೊಕ್ಕ ಕೊಡು ಉಂಡು ಮಲ್ಪ, ತಿಮರದ ಚಟ್ನಿ ಉಂಡು. ಪ್ರತಿ ವರ್ಷ ನೀವು ಪಾರ್ಟಿಸಿಪೇಟ್ ಮಲ್ಪ ಒಂದು ಎಂಕ್ಲ ಮೆಂಬರ್ಸ್ ಇಲ್ಲೇಡು ಮಲ್ತ ಕರಪುಡು ಮಾತ ಇಂಡಿಯಾಡ್ದು ಬೈದುಂಡು. ಆಲ್ ದ ವೆರಿ ಬೆಸ್ಟ್ ಕಾಂಪಿಟೇಷನ್, ಆಲ್ ದ ವೆರಿ ಬೆಸ್ಟ್. ಇತ್ತೆ ಬೈದ ನಮ್ಮ ಕದಂ ಏರೆ ಕುಂದಾಪುರ ದೇವಾಡಿಗ ಮಿತ್ರ ಕುಂದಾಪುರ ದೇವಾಡಿಗ ಮಿತ್ರ. ನಾವು ಆಟಿದೊಂದು ದಿನದಲ್ಲಿ ಪಾರ್ಟಿಸಿಪೇಟ್ ಮಾಡಬೇಕಂತ ಎಲ್ಲ ನಮ್ಮ ಫ್ಯಾಮಿಲಿ ಮೆಂಬರ್ಸ್ ಎಲ್ಲ ಸೇರಿ ಬಂದು. ಎಷ್ಟು ಜನ ಇದ್ದೀರಿ ನೀವು? ನಾವು ಒಂದು 8 ಜನ ಇದ್ದೇವೆ. 8 ಜನ ಇಡೀ ಸ್ಟಾಲ್ ಆಗಿ ಏನೆಲ್ಲ ಸ್ಪೆಷಲ್ ಯಾರಾದ್ರೂ ಹೇಳ್ಬೋದು? ಸ್ಪೆಷಲ್ ಬಂದು ಪುಳಿಯೋಗರೆ ಸ್ಪೆಷಲ್, ಮತ್ತು ಇದು ದಾಲ್ ವಡ, ಮತ್ತು ಹೋಳಿಗೆ, ಎಳ್ಳು ಬಾಯಿರು, ಮತ್ತು ಅಪ್ಪ, ಹುರುಳಿಕಾಯಿ ಚಟ್ನಿ, ಮಾವಿನಕಾಯಿ ಚಟ್ನಿ, ಇದೆಲ್ಲ ಸ್ಪೆಷಲ್ ಮಾಡಿದ್ದೀವಿ. ಓಕೆ, ನೀವೇ ಮಾಡಿದ್ದೀವಿ. ನಮ್ಮ ಮಾಡಿದ್ದೀರಾ? ಹೌದು, ನಾವು ಮಾಡಿದ್ದೇವೆ ಎಲ್ಲ ಮಾಡಿದ್ದೇವೆ. ಓಕೆ, ಥ್ಯಾಂಕ್ ಯು.
ಹೇಗೆ ಆಯ್ತು ಪ್ರಿಪರೇಷನ್ ಎಲ್ಲ ಎಂಜಾಯ್ ಮಾಡಿದ್ರಾ? ಎಲ್ಲ ಪ್ರಿಪರೇಷನ್ ಬೆಳಗ್ಗೆ ಮಾಡಿದ್ವಿ ನಾವು ಅರ್ಲಿ ಮಾರ್ನಿಂಗ್ ಎದ್ದು. ಇದು ಹೆಸರು ಕಾಳು ಪಾನಕ, ಇದು ವಡೆ, ಇದು ಕಾಯಿ ಹೋಳಿಗೆ, ಚಟ್ನಿ ಇವರೆಲ್ಲ ಹೇಳಿದ್ರಲ್ಲ, ಇದೆಲ್ಲ ಕಾಂಬೋ ಮೀಲು 10 ದಿರಂ ಇಟ್ಟಿದ್ದೀವಿ. ಸೊ ವಿ ಆರ್ ಹ್ಯಾಪಿ. ಆಲ್ ದ ವೆರಿ ಬೆಸ್ಟ್. ಕಾಂಪಿಟಿಷನ್ ಕೂಡ ಅಲ್ಲ, ಆಲ್ ದ ವೆರಿ ಬೆಸ್ಟ್. ಇತ್ತೆ ಬಾಯ್ದ ಶ್ರೀ ವಿಶ್ವಕರ್ಮ ಸೇವಾ ಸಮಿತಿ UAE ಏರ್ ಬಾಧ್ಯ ಪೂರ ಬಲ್ತಂದುಲ್ಲೇರು ಮೇರೆ ಬಂದಿದ ಏರು ನುಗ್ಗೆ ಸೊಪ್ಪದ ವಡೆ, ಬಾರಜಿರತ ಗಟ್ಟಿ, ಮೂಡೆ, ಪತ್ರೊಡೆ, ತಂಬುಳಿ, ಸ್ಪ್ರೌಟೆಡ್ ಮೂಂಗದ ಗಸಿ ಉಂಡು, ಬೊಕ್ಕ ಕೊದ್ದೆಲುಂಡು, ಕಡಲೆ ಗಸಿ ಉಂಡು, ರಾಗಿ ಮಣ್ಣಿ ಉಂಡು, ಬೊಕ್ಕ ಕುಡುತ ಚಟ್ನಿ ಉಂಡು. ಓಕೆ ಸ್ಪೆಷಲ್ ಅದೇ ದಾದ ಸ್ಪೆಷಲ್ ಸ್ಪೆಷಲ್ ಪೂರ ಮಾತ ಸ್ಪೆಷಲ್ ಅಪ್ಪಗೆ ನಿಕ್ಲೆ ವಿನ್ ಮಾತ ಸ್ಪೆಷಲ್ ಅಂತೀನಿ ಈರ್ನ ಮಾತ್ರ ಅಂಜನ ಈರೇ ವಿನ್ನರ್. ಆಲ್ ದ ವೆರಿ ಬೆಸ್ಟ್. ಆಲ್ ದ ವೆರಿ ಆಲ್ ದ ವೆರಿ ಮಾರ್ಕೆಟಿಂಗ್ ಟೀಮ್ ನಮ್ಮ ವಿಶ್ವಕರ್ಮ ಸಮಿತಿದ ಮಾರ್ಕೆಟಿಂಗ್ ಹೆಡ್ ಕುಡಂಜಿ ಜನ ಮಗೆ ಎಲ್ಲಿ ಅವನು ಬೇಕಿಲ್ಲ ಅವರೇ ನಮ್ಮನ್ನು ಓಕೆ ಟ್ರೈ ಮಾಡಿ. ಗುಡ್ ಲಕ್, ಆಲ್ ದ ಬೆಸ್ಟ್. ಮತ್ತೆ ನಮ್ಮಲ್ಲ ಬ್ರಾಹ್ಮಣ ಸಮಾಜ UAE ಲಾಸ್ಟ್ ಟೈಮ್ ದ ವಿನ್ನರ್ಸ್ ಈ ಸಲ ಕುಡಲ ದಾದಲ ಸ್ಪೆಷಲ್ ಮಂತ್ ದುಪ್ಪೇರು ದಾದಾಂಡ್ ತೂಕ ದಾದಾಂಡ್ ಬ್ರಾಹ್ಮಣ ಸಮಾಜ ಲಾಸ್ಟ್ ಟೈಮ್ ವಿನ್ನರ್ಸ್ ರಿಪೀಟ್ ಮೋಡಲ್ ಹೇಳ್ತೆ ಅಂದ್ರೆ ಜಡ್ಜಿಗೆ ಕೇಳಲಿ ವಾಪಸ್ 2 ವರ್ಷದ ವಿನ್ನರ್ಸ್ ಏನು ಸ್ಪೆಷಲ್ ಮಾಡಿದ್ರಿ ಯಾರು ಹೇಳ್ತೀರಿ? ಸ್ವೀಟ್ ಇದು ಬೇಕಾದ್ರೆ ಟೇಸ್ಟ್ ಮಾಡ್ಬೋದು. ಇದು ಕಡಲೆ ಪಾಯಸ ಊರಿಂದ ತಂದದ್ದು, ಊರಿಂದ ತಂದಂತ ಕಡಲೆ ಪಾಯಸ ಇಲ್ಲಿ ಶಾಪಲ್ಲಿ ಸಿಗುದಿಲ್ಲ, ಬ್ಯಾಂಬೂ ಶೂಟ್. ಆಮೇಲೆ ಇದು ಉಪ್ಪಡಚಿರೆ ಪಲ್ಯ, ಉಪ್ಪಡಚಿರೆ ಚಲ್ಲಿ ಸಹ ಬಹಳ ವಿಶೇಷ, ಅದು ಭಾರಿ ಟೇಸ್ಟ್ ಉಂಟು. ಇದು ಕೂಡ ಚಟ್ನಿ ಒಳ್ಳೆದುಂಟು. ಆಮೇಲೆ ಇಲ್ಲಿ ಈ ಎಲೆಯಿಂದ ಮಾಡಿದಂತ ಪೋಡಿ ಎಷ್ಟು ಒಳ್ಳೆದುಂಟು ಅಂತೇಳಿ. ಮತ್ತೆ ಗೆಣಸಿನ ಪುಡಿ, ಇದು ಸಜಂಕಿದ ಪತ್ರೊಡೆ, ಇದು ನಮ್ಮ ಕೆಸನೆಲೆ ಪತ್ರೊಡೆ, ಇದು ನಮ್ಮದು ಪುಂಡಿಗಟ್ಟಿ. ಆಮೇಲೆ ಹಾಲುಬಾಯಿ, ಇಲ್ಲಿ ಸ್ಪೆಷಲ್ ಮೂಡೆ ಇದೆ. ಮತ್ತೆ ಇದು ಅರಸಿನ ಎಲೆದು ನಮ್ಮದು ಇದು ಗೀರಡ್ಡಿ ಇದೆ, ಅದು ಸಹ ಅರಸಿನ ಎಲೆ ಊರಿಂದ ತಂದದ್ದು. ನಾವು ನಮ್ಮ ಜನ ಬಂದಿದ್ದ ಕಾಲದಲ್ಲಿ ಮಾಡುವಂತ ತೇಟ್ಲ, ಸೌತೆಕಾಯಿ, ಪೆಲತರಿದು ಕೊದ್ದೆಲು, ಅದು ವಿಶೇಷವಾಗಿ ಮಳೆಗಾಲದಲ್ಲಿ ಹೆಚ್ಚಾಗಿ ಎಲ್ಲರೂ ಮಾಡ್ತಾರೆ. ಹೇಳಿದ್ದೀರಲ್ಲ ನೀವು, ಹೇಳಿದ್ದೆ ಅವರಿಗೆ ಗೊತ್ತಾಗ್ತದೆ. ಒಂದು ಟ್ರೋಫಿ ಅಲ್ಲಿ ಆರತಿ ಮೇಡಮ್ ಇದ್ದಾರೆ, ಟ್ರೋಫಿಯಲ್ಲಿ ಇಟ್ಟಿದ್ದೀರಿ ಲಾಸ್ಟ್ ಇಯರ್ ವಿನ್ನರ್ಸ್ ಅಲ್ಲೇ ಚೇಂಜ್ ಮಾಡ್ತೀವಿ. ಈ ಸಲ ಸಹ ನಿಮ್ದೇ ಕಪ್ಪು ನಿಮ್ದೇ ಅಲ್ಲ ಹೇಗೆ? ಖಂಡಿತವಾಗಿಯೂ ಕಪ್ಪು ತಗೊಳ್ಳೋ ಪ್ರಯತ್ನ ಇದೆ, ಎಲ್ಲರೂ ಪ್ರಯತ್ನ ಪಟ್ಟಿದ್ದಾರೆ, ನಾವು ಸಹ ತುಂಬಾ ಪ್ರಯತ್ನ ಪಟ್ಟೆ. ನೋಡಿ, ಗಳಿಸುವುದು ಸುಲಭ, ಅದು ಉಳಿಸಿಕೊಳ್ಳೋದು ಇನ್ನೂ ಕಷ್ಟ ಇದೆ. ಆದ್ರಿಂದ ಪ್ರೆಷರ್ ಜಾಸ್ತಿ ಇದೆ, ಉಳಿಸಿಕೊಳ್ಳೋ ಎಲ್ಲ ಪ್ರಯತ್ನ ಮಾಡಿದ್ದೇವೆ, ಎಲ್ಲರೂ ಮಾಡ್ತಾ ಇದ್ದಾರೆ. ಸೊ ನಾವು ಸ್ವಲ್ಪ ಹೆಲ್ದಿ ಚಾಯ್ಸಸ್ ಅನ್ನು ಹಾಕಿದ್ದೇವೆ. ನಾವು ವೈಲ್ಡ್ ಸೂಪರ್ ಫುಡ್ಗಳನ್ನೆಲ್ಲ ಹಾಕಿದ್ದೇವೆ, ಲೈಕ್ ನುಗ್ಗೆ ಸೊಪ್ಪು, ಸಜಂಕ ಸೊಪ್ಪು, ಸೊ ವೈಲ್ಡ್ ಸೂಪರ್ ಫುಡ್ಸ್ ಅಂತದೆಲ್ಲ ಇದೆ. ಹಲಸಿನ ಹಣ್ಣಿದ್ದು ಕೆಲವು ಮೊದಲೆಲ್ಲ ಫ್ರಿಡ್ಜ್ ಇಲ್ಲದೆ ಪ್ರಿಸರ್ವ್ ಮಾಡಿ ಇಡ್ತಾ ಇದ್ರು, 12 ತಿಂಗಳು ಕೂಡ ಹಲಸಿನ ಹಣ್ಣು ವೆರೈಟಿ ಎಲ್ಲ ಮಾಡಿ ಅದನ್ನೆಲ್ಲ ಮಾಡಿ ಪಾಯಸ ಮಾಡಿದ್ದೇವೆ. ಆ ಥರ ಒಂದು ಡಿಫ್ರೆಂಟ್ ಅನ್ನ ಶೋ ಮಾಡುವ, ಅಥವಾ ಶೋ ಮಾಡೋದು ಅಂತಲ್ಲ, ನಮಗೇನೆ ಗೊತ್ತಿಲ್ಲ, ನಾವು ಅದನ್ನು ಪುನಃ ಕಲ್ತುಕೊಂಡು ಊರಲ್ಲಿ ನಮ್ಮ ಹಿರಿಯರಿಗೆಲ್ಲ ಫೋನ್ ಮಾಡೋದನ್ನ ಕಲ್ತುಕೊಂಡು ಮಾಡ್ತಾ ಇದ್ದೇವೆ. ಅದೊಂದು ಅವಕಾಶ ಇದೆ ಇಲ್ಲಿ. ಸೊ ದಟ್ ಈಸ್ ಒನ್ ಥಿಂಗ್ ಗುಡ್ ಆಕ್ಚುಲಿ. ನಾವೆಲ್ಲರೂ ಇಲ್ಲಿ ನಮ್ಮ ಸಮಾಜದವರು ಎಲ್ಲರೂ ಪರಿಚಯ ಇದ್ದವರು ಎಲ್ಲರೂ ಮಾಡ್ತಾ ಇದ್ದೇವೆ. ಸೊ ಯಾರು ವಿನ್ನಾದ್ರು ಖುಷಿ, ನಾವು ವಿನ್ನಾದ್ರು ಇನ್ನೂ ಖುಷಿ, ಡಬಲ್ ಖುಷಿ ಅಷ್ಟೇ. ಓಕೆ, ಥ್ಯಾಂಕ್ ಯು, ಆಲ್ ದ ವೆರಿ ಬೆಸ್ಟ್ ಕಾಂಪಿಟಿಷನ್ಗೆ. UAE ಗಾಣಿಗ ಫ್ಯಾಮಿಲಿ ಏರ್ ಬಾತ್ ಏರ್ ಬನ್ಪರ್ ಏರ್ ಎಕ್ಸ್ಪೀರಿಯನ್ಸ್ ಬಂಜಿ ಸರಿ ಕಾಂಪ್ಲಿಮೆಂಟರಿ ಡ್ರಿಂಕ್ ಉಂಡು ಪೂರ ಇಡಗೆ ಬಲ್ಲೆ ಕಾಂಪ್ಲಿಮೆಂಟರಿ ಡ್ರಿಂಕ್ ಉಂಡು ಪಂಡ್ಲೆ ದಾದ ಪೂರ ಮಂತ್ರ ಇರು ದಾಲ ಮಂತ್ ಹೆಂಗ್ ಗೊತ್ತುಂಡು ಪೂರ ಮಾತ ಸೇರ್ದು ಮಂದಿನ ಪೂರ ಎಂಗಲು ಎಂಗಲು ಗಾಣಿಗೆ ಲೇಡೀಸ್ ಉಂಡು ನಿಖಿಲ್ ನಾ ಟೀಮ್ ದ ಲೇಡೀಸ್ ಗಾಣಿಗ ಬೆರಿ ಸೈಜ್ ಇಂದ ಓಲ ಆಪುಜಿ ಎಂಗಲ ಉಂಟಲೆ ಬಲೆ ಬಲೆ ಇರು ದಾದನ ಮಂತ್ ದರ ತಿಜ್ಜ ಎಂಗಲ ಬಡದಿ ಮಲ್ದಿನಿ ಬಡದಿ ಮಂತೀನಿ ಅಂದಾಲೆ ಮಸಾಲೆ ಬುಂಡಿ ಸಕ್ಕರೆ ಒಕ್ಕ ಒಂದು ಇರು ಸಿಂಗ್ ಮಂದಿನಿ ಯಾರು ಫುಡ್ ಒಂದು ಕುಕ್ಕುದ ಚಟ್ನಿ, ಒಂದು ಅರಿತ ಉಂಡೆ, ಒಂದು ನಮ್ಮ ಡ್ರಮ್ ಸ್ಟಿಕ್ ಪಕೋಡ, ಒಂದು ಅಪ್ಪ, ಒಂದು ಅನನಸ ಮೆಣಸಿನಕಾಯಿ, ಒಂದು ಕಡ್ಡೆಬೇಳೆದ ಪಾಯಸ, ಒಂದು ಪುಳಿ ಜ್ಯೂಸು ಮಾತ್ರ ಕಾಂಪ್ಲಿಮೆಂಟ್ರಿ ಕೊರೊಂದಿಲ್ಲ, ಒಂದು ಸೀರಾ ಅಂಚನೆ, ಒಂದು ದೇವದೇವರದ ಪಕೋಡ, ಒಂದು ಚಟ್ನಿ, ಒಂದು ಬಸಳೆ ಪುಂಡಿ, ಒಂದು ಮನೇಲಿ ಕಟ್ಲೆ ಸುಕ್ಕ, ಒಂದು ಜಾಕ್ ಫ್ರೂಟ್ ಗುಜ್ಜೆದ ಪಕೋಡ, ಒಂದು ಅಂಬಡೆ ಮೆಣಸಿಕಾಯಿ, ಅವು
ಬಾರಿ ತೆರೆದ ಅಡ್ಡೆ ಚಿಪೇಟೆ ಅವು ನೀರು ದೋಸೆ ಅಂತಿನ ಲಾಸ್ಟ್ದ ತೆಕ್ಕೆದ ಅಡ್ಡೆ ಒಟ್ಟಿಗೆ ಸುಮಾರು ಒಂಜಿ 17 ಐಟಮ್ ಉಂಡೆಂಗ್ಲು 17 ಐಟಮ್ ಅಂತ ಹೋದ ಸರ್ತಿ 22 ಐಟಮ್ ಅಂದಿತ್ತ ಅಂತ ಈ ಸರ್ತಿ 17 ಐಟಮ್ ಅಂತ ಮಾತೆರೆಗಳು ಕಾಂಪ್ಲಿಮೆಂಟ್ರಿ ಇಲ್ಲ ಜ್ಯೂಸ್ ಎಲ್ಲ ಕೊಡೋದಿಲ್ಲ ಮಾತೆರೆಗಳ ಸೊ ಎಂಕ್ಲು ಇತ್ತೇವಲ್ಲ ಅಲೈನ್ ಕರ್ನಾಟಕ ಸಂಘ ಫಸ್ಟ್ ಟೈಮ್ ಅಲೈನ್ ಕರ್ನಾಟಕ ಸಂಘ ಇದು ಆಟಡಂಜಿ ದಿನಕ್ಕೆ ಬರೋದು ಫಸ್ಟ್ ಟೈಮ್ ಪ್ರಿಪೇರ್ ಮಾಡಿದ್ರಿ ಎಲ್ಲ ಪ್ಯೂರ್ ಅಂದ್ರೆ ಮನೆಯಲ್ಲೇ ಮಾಡ್ಕೊಂಡು ಬಂದಿದ್ದೆ ನಾನು. ಪತ್ರೊಡೆ ಮಾಡಿದ್ವಿ. ನಮ್ಮ ಅಜ್ಜಿ ಹೇಳ್ತಾ ಇದ್ರು ಹುಟ್ಟಿದ ಮೇಲೆ ಮಳೆಗಾಲದ ಎಲೆ ತಿನ್ಲೇಬೇಕು ಮನುಷ್ಯ ಆದವನಂತ. ಸೊ ಅದನ್ನೆಲ್ಲ ನೆನ್ಪು ಇಟ್ಕೊಂಡು ಪತ್ರೊಡೆ ಮಾಡ್ಕೊಂಡು ಬಂದ್ವಿ. ಹಲಸಿನ ಎಳೆದು ಉಕ್ಕರಿ ಅದು ಫೇಮಸ್ ಆ ಕಡೆ ಮಂಗಳೂರು ಕಡೆ ಎಲ್ಲ ಅದನ್ನ ಮಾಡ್ಕೊಂಡು ಬಂದಿವಿ. ಯಾವ ತೋರಿಸಬಹುದಾ? ಅಲೈನ್ ಕರ್ನಾಟಕ ಸಂಘದ್ದು ಎಲ್ಲ ಫುಡ್ ಖಾಲಿ ಆಗಿದೆ. ಡಿಮ್ಯಾಂಡ್ ಫುಲ್ ಡಿಮ್ಯಾಂಡ್. ಇನ್ನೊಂದು ವಿಶೇಷ ಅಂದ್ರೆ ನಾವು ಸೇಲ್ ಮಾಡಿಲ್ಲ ಹಾಗೆ ಇಲ್ಲ ಫುಲ್ ಖಾಲಿ ಆಯ್ತು. ಖುಷಿ ವಿಷಯ ಇದು ನೋಡಿ ಹಲಸಿನ ಎಳೆಯೋದು ಆ ಕಡೆ ತುಂಬಾ ಸ್ಪೆಷಲ್ ನಮ್ಮ ದಕ್ಷಿಣ ಕನ್ನಡದಲ್ಲಿ ಗೊತ್ತಿದೆ. ಮತ್ತೆ ಪತ್ರೊಡೆ ಅಂತ ಹೇಳಿದ್ರೆ ಅದು ಕೂಡ ಪತ್ರೊಡೆ ಕೂಡ ತುಂಬಾ ಫೇಮಸ್. ಇದಕ್ಕೆ ಕರಂಜಿ ಅಂತ ಹೇಳ್ತೀವಿ, ಗುಂಡ ಅಂತ ಹೇಳ್ತೀವಿ. ಇದೆಲ್ಲ ಇದು ಕಡಲೆಕಾಯಿ ಸ್ಪೆಷಲ್. ಮಳೆಗಾಲದಲ್ಲಿ ನಮ್ಮ ಅಜ್ಜಿ ಹೇಳ್ತಾ ಇದ್ರು ಯಾರಿಗೆ BP ಶುಗರ್ ಅದ್ರದ್ದೆಲ್ಲ ಪ್ರಾಬ್ಲಮ್ ಇದೆಯಾ ಹಾಗಲಕಾಯಿ ಮತ್ತೆ ಕಡಲೆ ಹಾಕಿದ ಪದಾರ್ಥನ ತಿನ್ಬೇಕು ಅಂತ. ಅದನ್ನ ಅಂದ್ರೆ ಯಾಕೆಂದ್ರೆ ಬೆಲ್ಲ ಕೂಡ ಹಾಕ್ತಾರೆ ಅದರಲ್ಲಿ. ಅದು ತುಂಬಾ ಫೇಮಸ್ ಆ ಕಡೆ ಅದರದ್ದು ಪದಾರ್ಥ ಇದು. ಎಷ್ಟು ಜನ ಪ್ರಿಪೇರ್ ಮಾಡಿದ್ದೀರಿ? ಇದು ಅಡುಗೆಯಲ್ಲಿ ಈ ಪದಾರ್ಥಗಳನ್ನೆಲ್ಲ ನಾನು ಒಬ್ಬಳು ಮಾಡಿದ್ದೀನಿ. ಬೇರೆ ಕಾಯಿ ಹೋಳಿಗೆ ಎಲ್ಲ ಇತ್ತು, ಮುಗ್ದೋಯ್ತು. ಅದು ನಮ್ಮ ಇನ್ನೊಬ್ರು ಕಲಿಗಿದ್ದಾರೆ, ಅವರು ಮಾಡಿದ್ರು. ಗ್ರೇಟ್ ಬಂಡ ಒಂದೇ ಜನ ಬಂದಿನಿ ಫುಡ್ ಗ್ರೇಟ್ ಬಲ್ಲ ಸೆಲ್ಯೂಟ್ ಮೇರೆಗೆ ಅವಲ ಫ್ರೀ ಅದು ಕೊರೊಂದುಳ್ಳೆ ಪಬ್ಲಿಕ್ ರಿಯಲಿ ಗ್ರೇಟ್. ಥ್ಯಾಂಕ್ ಯು ಸೊ ಮಚ್. ಸರ್ ಆಲ್ ದ ವೆರಿ ಬೆಸ್ಟ್. ಬ್ರಾಹ್ಮಣ ಸಮಾಜನದು ಈ ಸಲ ಕಪ್ ಅದಕ್ಕೆ ರಿಲ್ಯಾಕ್ಸ್ ಆಗಿ ಕೂತ್ಕೊಂಡಿದ್ದೀರಿ ನೀವು. ರಾಜೇಶ್ ಅಣ್ಣ ಮಗ ಹೇಳ್ತವಲ್ಲ ಅಣ್ಣ ದಾದ ಟ್ರೈ ಅಂತಾರೆ ಸುರು ಬನ್ಸ ಕೋಮಪ್ತಿಂದ ಎಡೆ ಟೇಸ್ಟ್ ಇತ್ತು. ಎಡಕ್ಕೆ ಸೆಕೆಂಡ್ ಮಗವಿಸ್ ಬತ್ತ ಉಪ್ಪಟ್ಟು ಪಚ್ಚಲ್ ಸೂಪರ್ ಬಕ್ಕ ತಜಂಕ್ ನಮ್ಮ ಊರದ ಟ್ರೆಡಿಷನಲ್ ಫುಡ್ ಮರಿಯಲ್ಲದ ಸೂಪರ್ ತಜಂಕಿಲ್ಲ ಬಕ್ಕ ಬೆಲತಾರಿ ಆಟದ ಒಂದು ದಿನ ಆಟದ ಒಂದು ಲೇಟ್ ಆಂಡ್ ಬಟ್ ಸ್ಟಿಲ್ ಒಂದು ಇಂಚಿನ ಒಂದು ಇವೆಂಟ್ ಜನಕ್ಕಳು ಒಟ್ಟು ಸೇರುನಿ ಬೇತೆ ಫುಡ್ ಟ್ರೈ ಮಾಡ್ಕೊಂಡು ನಿಜವಲ್ಲ ಒಂಜಿ ರೂಪದಲ್ಲಿಟ್ಟು ಒಂಜಿ ಮಸ್ತ್ ಕಮ್ಯುನಿಟಿ ಸೇರ್ಪಾದ ಒಂಜಿ ಮಲ್ಪನ ಪ್ರೋಗ್ರಾಮ್ ಮಲ್ದಿನ ಪ್ರೋಗ್ರಾಮ್ ಓಕೆ ಇದು ಜನಕ್ಕಳು ತೊಂದರೆ ಪ್ರೋಗ್ರಾಮ್ ಸಕ್ಸಸ್ ಬಂದ ಏನೊಂದಲ್ಲ ಅದೇಮನಾಗ ಜನಕ್ಕಳು ಒಂಜಿ ಬರ್ನಾಗ ಸ್ಪೆಷಲಿ ಅದು ನಮ್ಮ ಇಂಡಿಯಾದ ಕುಡ್ಲದ ಪೂರ ಒಂಜಿ ಫುಡ್ಡನ್ನು ಮೂರು ಟೇಸ್ಟ್ ಮಾಡ್ಕೊಂಡು ಒಂದು ಚಿಕ್ಕ ಒಂಜಿ ರೂಪ ಅಂಚಾದ ಜನಕ್ಕಳು ಎಂಜಾಯ್ ಮಾಡ್ತೊಂದುಲ್ಲೇರಿ. ಸೊ ಇಂಚಿನ ನನ್ನ ದುಮ್ಮಗ್ಲ ಇಂಚಿನ ಪ್ರೋಗ್ರಾಮ್ ಆ ಒಂದು ಪಡ ಬಂದೆ ಅಂದ್ರೆ ಆರ್ಗನೈಸರ್ನ ಕೆಳಬಿನ ಮಾಡಿ. ಥ್ಯಾಂಕ್ ಯು ಸೊ ಮಚ್. ಸೊ ಮೊಗ ವೀರಸ್ಗೆ ಫೈನಲ್ ಎಂಟ್ರಿ ಆಗುತ್ತಲ್ಲ ಮಸ್ತ್ ಸಲ ಬೈದ ಮೂಲಕ ಫುಲ್ ರಶ್ ಇತ್ತು ಇತ್ತೆ ರೆಡಿ ಆತ. ನಮಸ್ಕಾರ. ಮೂಲು ಮೆಂತೆ ಸೊಪ್ಪುದ ರೊಟ್ಟಿ ಬಕ್ಕ ಕುಡುತ ಚಟ್ನಿ ಮ್ಯಾಂಗೋ ಚಟ್ನಿ ಬಕ್ಕ ಸ್ವೀಟ್ ಅಪ್ಪ ಬಕ್ಕ ಪೆಲಕಾಯಿ ದೀರೆತ ಗಟ್ಟಿ ಉಂಡು ಬಾರದ ಇರೇತ ಗಟ್ಟಿ ಉಂಡು ಮಣೋಲಿ ಕಡ್ಲೆ ಬಕ್ಕ ಉಪ್ಪ ಪಚ್ಚಿ ಬಕ್ಕ ತೌತೆ ಬಕ್ಕ ಆವಡೆ ಗಸಿ ಉಂಡು ಓಕೆ ಉಪ್ಪಡ್ ಪಚ್ಚಿ ಪಂಡ ಬಕ್ಕ ಒಂದು ಮೆಂತೆ ಗಂಜಿ ಮಲ್ತದ ಮೆಂತೆ ಗಂಜಿ ಪೆಲಕಾಯ್ದ ಹಪ್ಪಳ ಉಂಡು ಓಕೆ ಇದು ಪೂರ ತಾಲಿದ ವ್ಯವಸ್ಥೆ ಮಾಡ್ತದೆ ಇಂಕೆಲ್ ಇಂದು ಇಂಚನೆ ಕೊರ್ಪಾರ ತಾಲಿಲ ಕೊರ್ಪ ಒಂದು ಉಂಡು ಸಪರೇಟ್ ಡಿಶ್ ಓನ್ಲಿ 10 ದಿರಮ್ ತಾಲಿ ಸೆಟ್ಟಿಗೆ ಐಟಮ್ ತೊಲೆ 10 ದಿರಮ್ ಈತು ಮಲ್ಲ ತಾಲಿ ದಿಕ್ಕುಂಡು ಅವಲ ಹೋಮ್ ಮೇಡ್ ಒಂದು 4 ಜನ ಉಂಟು ತಿನ್ನೋದು. ಆಟಿಡ್ ಒಂಜಿ ದಿನ ಯಾವ್ದು ಜಸ್ಟ್ ಇಂತ 1 ಗಂಟೆ ದುಮ್ಮ ಬರ್ತೇನೆ. ಫುಡ್ ಸ್ಟಾಲ್ಸ್ ಪೂರ ಎಡ್ಡೆ ಆತನು ಟ್ರೈ ಮಾಡ್ತೆ. ಫುಡ್ ಸ್ಟಾಲ್ಸ್ ಮಾತ್ರ ಡಿಫ್ರೆಂಟ್ ಆದ ಎಡ್ಡೆ ಆತಂಡು. ಪ್ಲೇಸ್ ಲೈಸ್ ಎಲ್ಲ ಎಡ್ಡೆ ಉಂಡು, ಕನ್ವೀನಿಯೆಂಟ್ ಉಂಡು, ಪಾರ್ಕಿಂಗ್ ಕನ್ವೀನಿಯೆಂಟ್ ಉಂಡು, ಎಡ್ಡೆ ಆತನು ಇವೆಂಟ್. ಥ್ಯಾಂಕ್ ಯು. ಬನ್ನಿ ದಾದ ತಿನ್ನೋದಲ್ಲ ಗಟ್ಟಿ ಮಗ ಎತ್ತು ಮಸ್ತ್ ಬಗ್ಗೆ ತಿನ್ನೋದಿಲ್ಲ ಟ್ರೈ ಮಾಡೋಲ್ಲ ಇದಕ್ಕೆ ತಂದಂತೆ ಬೇರೆ ಡ್ಯಾನ್ಸ್ ಪೂರ ಮಾಡ್ತಿದ್ದಾರೆ ಪರ್ಫಾರ್ಮೆನ್ಸ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ ಯು ನಾನು ಇಲ್ಲಿ ಎತ್ತಿದೆ ಪರ್ಫಾರ್ಮೆನ್ಸ್ ಬಗೆ ತಿಂಡಿ ಉಂಟು ಫಸ್ಟ್ ಟೈಮ್ ಇಂದು ದುಬೈಡ್ ವಾಟ್ ಅ ಬ್ಯೂಟಿಫುಲ್ ಇನಿಷಿಯೇಟಿವ್ ಇಂದು ಪಂಡ ಊರ್ದ ನೆನಪು ಮುಲ್ಪಲ ಕಣದಿ ಇತ್ತು ಮಲ್ಲ ಒಂಚಿ ಮಟ್ಟಡ ಮುಲ್ಪಲ ಪಂಡ ಇಟ್ಸ್ ಅ ವೆರಿ ಬಿಗ್ ಥಿಂಗ್ ಅಂಡ್ ದ ಫುಡ್ ರಿಯಲಿ ಟೇಸ್ಟಿ ವಾ ಟೈಪ್
ಇಪ್ಪದ ಬೋರ್ಡ್ ಪೂರ ಉಂಟು. ಸೊ ಇಟ್ಸ್ ಅ ಹ್ಯಾಪಿ ಡೇ. ನಲ್ಲ ಮಸ್ತ್ ನಲ್ಲ ಗ್ರೋ ಆದ ನಲ್ಲ ಇಂಚಿನ ಪ್ರೋಗ್ರಾಮ್ ಮಲ್ಪಡ್ ಬಂದು ವಿಶ್ ಮಾಡ್ತಾರೆ. ಥ್ಯಾಂಕ್ ಯು. ತಿಂದ ಅಂಡ ತಿಂದೇರಿ ಸಾಧಾರಣ ಒಂಜಿ 2-3 ಸ್ಟಾಲ್ ಟೆಸ್ಟ್ ಮಾಡ್ತೆ ಬಾರಿ ಖುಷಿ ಆದ್ಲು. ನಮ್ಮ ಕೊಂಚ ಊರಿಗೆ ಬರ್ತದ ಒಂಜಿ ಕಾರ್ಯಕ್ರಮಕ್ಕೆ ಬರ್ತಲೆ ಕಣಾದ್ರೆ ಎಡ್ಡೆ ಒಂಜಿ ಆಟಿದ ಒಂಜಿ ದಿನತ್ತ ಆಯ್ತಾ ತಿಂಗಳು ಸೋನ ಅಂಡಲ್ಲ ಇನಿ ಮುಲ್ಪ ಒಂಜಿ ಆಟಿದ ಒಂಜಿ ಎಡ್ಡೆ ಗೌಜಿ ಮಾಡ್ತಾರೆ ಬಾರಿ ಖುಷಿ ಆದ್ರೆ ಇಂಚನೆ ವರ್ಷಕ್ಕೆ ಮಕ್ಕಳು ಒಂಜಿ ಟೀಮ್ ಇಂಚನೆ ಮಂತೊಂದು ಎಡ್ಡೆ ನನ್ನೆಲ್ಲ ಇಂಪ್ರೂವ್ಮೆಂಟ್ ಒಂಜಿ ಎಡ್ಡೆ ಕಾರ್ಯಕ್ರಮ. ಫೈನಲಿ ನಮ್ಮ UAE ಬನ್ಸ್ ಸ್ಟಾಲ್ಗೆ ಬೈದ ಮಸ್ತ್ ವೆರೈಟೀಸ್ ತೋಜುಂಡು ಮಸ್ತ್ ಖಾಲಿ ಆಯ್ತಿಲ್ಲಕಲ್ಲ ಉಂಡು. ಒಂದು ಮಂಜಲ್ ದಿರತ ಗಟ್ಟಿ ಬೊಕ್ಕ ನಮ್ಮ ಗೆಡ್ಡೆದಡ್ಡೆ ಪುಂಡಿಗಸಿ ಬೊಕ್ಕ ನಮ್ಮ ನೆಯ್ ಅಪ್ಪಮ್ಮ ಮೆತ್ತದ ಗಂಜಿ ಪೈನಾಪಲ್ ಶೀರಾ ಆಯ್ತು ಬೊಕ್ಕ ಮಂಜಲ್ ಇರತ್ತ ಗಟ್ಟಿ ಇನ್ನು ಪೂರ ಈರು ದಾದ ಪೂರ ಮಂತಾರ ಬನ್ಲೆ ಎನ್ನ ಈರ್ನ ಸ್ಪೆಷಲ್ ಮೋನಿಶಾ ಶರತ್ ಶೆಟ್ಟಿನ ನೆಯ್ ಅಪ್ಪಮ್ಮ ಆಯ್ತು ಬೊಕ್ಕ ಶೀರಾ ಫುಲ್ ನಂದಿನಿ ಗೀಟು ಮಂತದಿ ಸೂಪರ್ ಖುಷಿ ಶರತನ್ನೇ ಸೀದಾ ಲಕ್ಕೊಂದು ಹೋಟೆಲ್ ಬೋತೇರು ಅರೆ ಪಂಜಿ ಬೇನ ಒಂದು ಬಂದು ಓಕೆ ನಿಕ್ಲಿ ಎಷ್ಟು ಜನ ಮಾಡ್ತೀರಿ 4 ಜನಗಳು ಶಶಿ ನಮ್ಮ ಚೈತ್ರ ನೇರ ಪೃಥ್ವಿ ಯಾನ್ ಮೋನಿಶಾ. ಓಕೆ ಆಲ್ ದ ವೆರಿ ಬೆಸ್ಟ್. UAE ಬನ್ಸ್ ನಮ್ಮದಲ್ಲ ಫುಡ್ ಟ್ರೈ ಮಾಡ್ತಿದ್ವಿ ಬಟ್ ಮೂಲ ನಮ್ಮ ಪರವಾದ ಟ್ರೈ ಮಾಡ್ತೊಂದು ಫೇಮಸ್ ಸಿಂಗರ್ ಬೊಕ್ಕ ಹೈಲಿ ಇನ್ಫ್ಲೂಯೆನ್ಷಿಯಲ್ ಜನ ವರ್ಷ ಇಂಚಿನ ಮಾರ್ರೆ ಇತ್ತಿಲ್ಲ ಕೇಂದ್ರ ಬನ್ನೋಡಿ ಓಕೆ ಅಣ್ಣ ಹೀರೆ ಬರ್ಲೆ ಮಂಜಲ್ ದಿರತ್ತ ಗಟ್ಟಿ ಮೆಲಕಾಯ್ದ ಗಟ್ಟಿ ಮೆಂತೆ ಗಂಜಿ ಕರ್ಪೆದ ಗಟ್ಟಿ ಸೂಪರ್ ಎಂಚಾದ್ರು ಹೋಗು ಇಷ್ಟ ಅಂಡಿ ಯಾನು ಮಾತು ಟ್ರೈ ಮಾಡ್ತೇಜೆ ಒಂದು ಎಂಟಿ ಮಸ್ತ್ ಇಷ್ಟನೇ ಆಟಿನ ಒಂದಿನ ಖುಷಿ ಒಂದುಂಡ ಮಸ್ತ್ ಆಟಿದ ಪಂಡ ಊರು ನಮಕ್ ಮಸ್ತ್ ಮಸ್ತ್ ಮಂದು ಬಂದಿದೆ ಚಪೂಲಿದ್ದೇವೆ ಈ ಟೈಮ್ ಖುಷಿ ఒక పేర్ల సింగర్ ఫేమస్ బన్రి ఆరే బన్ ಎಂಚಿನ ಬಡು ದಾದ ತಿನಿ ರಟ್ಟು ಮೇರೆ ತಿನ್ನೋದು ಪೂರ ತಿನಿ ಪೂರ ಟೇಸ್ಟ್ ಮಾಡ್ದೆ ಮತ್ತೊಂದು ಏಜೆ ಏಕೋ ರಟ್ಟು ತಿನಿ ಮತ್ತೊಂದಿದ್ದ ಒಂದು ಪೂರ ಟೇಸ್ಟ್ ಮಾಡ್ದೆ ಇಟ್ಲಿಕ್ಕೆ ಜಾಸ್ತಿ ಆಟ ಒಂಚ ಟೇಸ್ಟ್ ಬರೋದಿತ್ತು ಜಾಸ್ತಿ ಟೇಸ್ಟ್ ಓಕೆ ತಿನ್ಲಿ ಗಮ್ಮತ್ ತಿನ್ಲಿ. ಒನ್ ಆಫ್ ದ ಫೇಮಸ್ UAE ಸಿಂಗರ್ ಸಂದೀಪ್ ಆಚಾರ್ಯ ಫೇಮಸ್ ಅಲ್ಲಜ್ಜಿ ದಾದ 4 ಪ್ಲೇಟ್ ದಿತ್ತಾರ ಮಾರ್ರೆ ನಾನು ಅಕ್ಕಲ್ಲ ಎಂಗ್ಲ ಕೊಡಂಟ ಪ್ಲೇಟ್ ಅದರ ಬರ್ರೆ ಉಂಡಿದ್ದೆ ಅಲ್ತ ಸ್ಟಾರ್ಟ್ ಮಾಡ್ತಾ ಒಂಜಿ ರಡ್ಡು ಅಂಚನೆ ಟೈಮ್ ಒಂಜೊಂದು ಬರೋಣ ಒಂಜೊಂದು ಅದು ನಿಕಲ್ನೇ ತಾಂಡಿತ್ತೆ ಎಂಕಲ್ ದಾಲಾತಿ ಬಂಜಿ ಕಾಲ್ ತೂದ ಎಂಚಾಂಡ್ ಸೂಪರ್ ಫಂಕ್ಷನ್ ಸೂಪರ್ ಸಿಂಗಿಂಗ್ ಉಂಡ ಇರ್ನ ಸಿಂಗಿಂಗ್ ಉಂಡು ಮತ್ತೆ ರಡ್ಡು ಮೂರು ಜನ ಸಿಂಗಿಂಗ್ ಆಂಡು ನನ್ನ ಎಂಕಲ್ ಅಂತ ಫಾಸ್ಟ್ ನಂಬರ್ ಒಂಚೂರು ಬೈಯಾಗ నాకు కొంచెం జర్పుల టైం నాకు కొంచెం లక్కాగా పడుతుంది ఫాస్ట్ నెంబర్. ఓకే ఆల్ ద బెస్ట్ ఎంచిన ట్రై ಮಾಡ್ತಾರಕ್ಕ ನಮ್ಮ ಸಂದೀಪ್ ಆಚಾರ್ಯ ಫ್ಯಾಮಿಲಿ ಉಳ್ಳೇರು ನಾನು ಪುಂಡಿಲ ಬದಿಂಜಿಗ ಸಿದ ಟ್ರೈ ಮಾಡ್ದೆ ಒಂದೊಂದು ಟ್ರೈ ಮಾಡ್ತೋಲ್ಲ ಮಸ್ತ್ ಖುಷಿ ಆಗುತ್ತಂಡು ಮಾತ ವೆರೈಟಿ ತಿಕ್ಕೋತಂಡು ಓಕೆ ಥ್ಯಾಂಕ್ ಎಂಚಾಂಡ್ ಸೂಪರ್ ಎಂಜಾಯ್ ಮಾಡ್ತಲ್ಲ ಥ್ಯಾಂಕ್ ಯು. ನಮ್ಮೊಟ್ಟಿಗೆ ನಮ್ಮ ಜಾನೆಟ್ ಹಲೋ ನಮಸ್ಕಾರ ಇನ್ಸ್ಟಾಗ್ರಾಮ್ ಟಿಕ್ಟಾಕರ್ ಫೇಸ್ಬುಕ್ ಸೂಪರ್ ಸ್ಟಾರ್ ಈಗ ಆಟಿದೊಂದು ದಿನಕ್ಕೆ ಬರ್ತೀನಿ ಫಸ್ಟ್ ಟೈಮ್ ಬರ್ತೀನಿ ನಾನು ಫಸ್ಟ್ ಟೈಮ್ ಆಟಿದೊಂದು ದಿನ ಮುಲ್ಬೈದೆ ಎಂಚಿನ ಜನ ಬಾರಿ ಕೋಡಿ ಹಾಕೊಂಡು ಮಾತ್ರ ಭಾರಿ ಲೈಕ್ ಉಂಟು ಮಾತೆಗ್ಲನ ಕುಡ್ಲದ ಉಡುಪಿದ ಎಂಗ್ಲನ ಸಂಸ್ಕೃತಿನ ನೆಟ್ಟದಿ ರೀತಿನ ಇದೊಂದು ಭಾರಿ ಒಂದು ಅರೇಂಜ್ಮೆಂಟ್ ಭಾರಿ ಖುಷಿ ಆಡು ದಾದ ಟ್ರೈ ಮಾಡ್ತಾರ ನಾನಿಂದ ಕಾಣೆ ಬೇಲ್ಪುರಿ ಟ್ರೈ ಮಾಡ್ತೆ ಆಟಿದ ಮನಸ್ಸು ಮಸ್ತ್ ಉಂಟು ಓಕೆ ಥ್ಯಾಂಕ್ ಯು. ನಮ್ಮ ಬ್ಯಾಚುಲರ್ ಉಪ್ಪನಾಗ ನನ್ನ ರೂಮೇಟ್ ಆದಿತ್ತೀನಿ ಸುದೇಶ್ ಎಲ್ಲ ಜನ ಆಡ್ತಾರ ದಾದ ಟ್ರೈ ಮಾಡ್ತಾರೆ ಇತ್ತೆ ಉಡುಪಿ ಬಳಗದ ಒಂದು ಕಾಂಬೋ ಟ್ರೈ ಮಾಡ್ತಂದಿಲ್ಲ ಬಾರಿ ಎಡ್ಡೆ ಉಂಟು ತುಯಾರೆ ಪ್ಲಸ್ ಟೇಸ್ಟ್ ಎಡ್ಡೆ ಉಂಟು ನೀರು ಒರಿಯೇ ಬರ್ತೀನಿ ಈಚೆ ಫ್ಯಾಮಿಲಿ ಲಾಸ್ಟ್ ಟೈಮ್ ಎಲ್ಲ ಗೊತ್ತಿತ್ತು ಬರ್ಲಿಲ್ಲ ಫಸ್ಟ್ ಟೈಮ್ ಬಂದ ಫಸ್ಟ್ ಟೈಮ್ ಬಂದ ಒಳ್ಳೆ ಗ್ರ್ಯಾಂಡ್ ಇವೆಂಟ್ ನಿಮ್ನೆಲ್ಲ ನೋಡ್ತಾ ಇದ್ದೇವೆ ಇದರಲ್ಲಿ ಆಟದ ಒಂದು ದಿನ ಅದನ್ನ ನೋಡ್ಕೊಂಡು ಬಂದು ಎಂತ ತಿಂದಿ ಎಂತ ಅಂಬಡೆ ಓಕೆ ಮತ್ತೆ ಭಾರಿ ಒಂದು ಸಂತೋಷದ ವಿಷಯ ಅಂದರೆ ನಮ್ಮ ಎಂಕಲ್ನ ಫ್ಯಾಮಿಲಿ ಬೈದೇರ ಮೂಲು ತೂಲೆ ಅವಳು ಅಟ್ಯಾಕ್ ಮಾಡ್ಕೊಂಡು ತೂಲೆ ಓ ತಿನ್ಪುನ ಅವಳೆ ಫಸ್ಟ್ ಬರ್ತೀನಿ ಅವಳು ಕಲ್ಚರಲ್ ಇವೆಂಟ್ ಅವನು ನಡೆಗೆ ಪೋಂದಿದ್ದಾರೆ
ತೀರ ತಿನ್ಲಿಕ್ಕೆ ಬಂದದ ಅಲ್ಲಿ ಪ್ರೋಗ್ರಾಮ್ ಇಲ್ಲಿಗೆ ಸೀದಾ ಇಲ್ಲಿಗೆ ಎಂತ ಅವಸ್ಥೆ ಮಾರ್ರೆ. We came to meet our friends, Hannah. ರಿದ್ದು ಎಲ್ಲಿದ್ದಾನೆ? Riddu's entrance. ಎಂತ ಯಾರು? Shivansh. ಓಕೆ ಓಕೆ. Hello guys. ಹಾಯ್ ಗಾಯ್ಸ್, ಮತ್ತೆ ಎಂತ ಟ್ರೈ ಮಾಡ್ತೀರಿ? ಎಂತ ಮಾಡ್ತಿರೋದು? ಈಗ ಫುಡ್ ಕೂಪನ್ ನೋಡುದು ಎಲ್ಲಿ ಎಲ್ಲ ಐಟಮ್ ಇದೆ ಫ್ರೀ ತಿನ್ನು. ಯಾರೋ ಕೊಟ್ಟದ್ದು ನನಗೆ ಒಂದು ಫುಡ್ ಸ್ವಲ್ಪ ಐಟಮ್ ಉಂಡೇನು ಅಂತ ತೂಪಿನಿ ತೂದು ಬೊಕ್ಕ ಅಟ್ಯಾಕ್ ಮಾಡ್ಬೇಕು. ಅಟ್ಯಾಕ್ ಮಾಡಿ. ಓಕೆ ಎಂಜಾಯ್ ಮಾಡ್ತೀನಿ. ಎಂಕೆಲ್ಲ ಟೀಮ್ ಗ್ಯಾಂಗ್ ಬರೋದು ಮೂಲ ಎಂಟ್ರಿ ಆಗ್ತದೆ. ಹಲೋ ನಮಸ್ಕಾರ. ಆಟಿ ಡೊಂಜಿ ದಿನ ಪಂಡ ದಾದ ಯಾನ್ ಪ್ರತಿ ವರ್ಷ ಬೇರೆ ಕ್ವಶನ್ ಹೆಂಗ್ ವರ್ಷ ಆಟಿ ದಿನ ಕೊಂಚ ಬರೋಡು ಆಟಿ ಹೆಂಗನ ಊರು ಆಟಿ ಮುಗಿದಿಡು ಆಟಿ ಮುಗಿಬೇಕಿತ್ತು ಒಂದು ದಾದ ಆಟಿ ಒಂದು ದಿನ ಪಂಡ ಒಳ್ಳೆ ಆಯ್ತು ವಿಶೇಷ ಆಟಿ ಅಂಚೆ ದೂಲೆ ಕಾಲು ಕಂಟೆಂಟ್ ರೆಡಿ ಉಂಟು ಶಿವಣ್ಣ ಬಂದ್ಬೇಡ ಆಟಿ ದಾದ ವಿಶೇಷತೆ ಆಟಿ ಒಂದು ದಿನದ ಆಟಿ ಒಂದು ದಿನದ ವಿಶೇಷ ಗೊತ್ತಿಪ್ಪನು ಮುಂದೆ ಫುಡ್ ಬರುಂಡತೆ ಒಬ್ಬರು ಸ್ಪೆಷಲ್ ಫುಡ್ ದಿಪ್ಪನು ಗೊತ್ತಲ್ಲ ಆಟಿ ಒಂದೇ ದಿನ ಇನ್ನು ಮಾತ್ರ ನಾನು ಎಲ್ಲ ಆಟಿ ಒಂದೇ ದಿನ ನಟ್ಟು ದಿನ ಇದ್ದಾಗಿಜ್ಜಿ ಓಕೆ ದಾದ ಮತ್ತೆ ಪೂರ ಖಾಲಿ ಆಗ್ತದೆ ಬೇಗ ಆಟಿದ ಪೂರ ಸ್ಟಾಲ್ ಕವರ್ ಮಂತ ಆಟಿದ ತನಸ ಪೂರ ಇದ್ದುಂಡು ಕೋಸ್ಟಲ್ ಫ್ಯಾಮಿಲಿ ಒಂದು ಸ್ಟಾಲ್ ಉಂಟು ಮೂಲ ಚಾಟ್ ಐಟಮ್ ಪೂರ ಉಂಟು ಒಂದು ಆಟಿದೊಂದು ನಡೆದು ಹಟ್ಕೆ ಆತೊಂದು ಕೂಡ ತುಳಿ ಕೋಸ್ಟಲ್ ಫ್ಯಾಮಿಲಿಂದ ಪೂರ ಚಾಟ್ ಐಟಮ್ಸ್ ಪೂರ ಅಣ್ಣ ಇದು ಊರ್ದಾರ ಇದು ಆಟಿದೊಂದು ನಟ ಕೋಸ್ಟಲ್ ಫ್ಯಾಮಿಲಿ ಓಕೆ ಚಾಟ್ ಎಂಚ ಬೈತು ಚಾಟ್ ಪಂಡ ನಮ್ಮ ಒಂಜಿ ಬೇತನೆ ದಿವೋಡು ಬಂದ ಮುಲ್ಪ ರಿಕ್ವೆಸ್ಟ್ ಮಾಡ್ತಿದ್ದಾರೆ ನಮ್ಮ ಒಂಜಿ ಬೇತನೆ ಓಕೆ ಇರ್ನ ಇಂದು ಕೋಸ್ಟಲ್ ಫ್ಯಾಮಿಲಿ ಪಂಡ ಕೋಸ್ಟಲ್ ಫ್ಯಾಮಿಲಿ ಪಂಡ ನಮ್ಮ ಕೋಸ್ಟಲ್ ಡೆಲಿಗೇಸಿ ಹೆಂಚಿನ ಉಂಟು ಕೋಸ್ಟಲ್ ಡೆಲಿಗೇಸಿ ಹೆಂಚಿನ ಅಂತ ನಮಸ್ಕಾರ. ಸೊ ನಮ್ಮ ತುಳುನಾಡ ಜವಾನ್ಯರಿಗೆ ಒಂಜಿ ಗುಡ್ ನ್ಯೂಸ್ ದಾದ ಬಣ್ಣ ಪೂರ ವೆಜ್ ಇನಿ ಕೌಂಟರ್ ಪೂರ ಕೇಳೊಂದಿಲ್ಲ ಅಂಚಿಂಚಿ ಫೋನ್ದುಲ್ಲಿರ ನಾಡೊಂದು ಎಂಚಿನ ಗೊತ್ತಿದ್ದು ಬಕ್ಕ ಗೊತ್ತಾಂಡ ವಿಷಯ ಕಳಿ ಪಾರೋಡು ಒಂದು ಅಕ್ಲೆಗೆ. ಸೊ ಕಳಿ ಪಾರ್ಪು ನಕ್ಲೆಗೆ ಒಂದು ಗುಡ್ ನ್ಯೂಸ್ ಮೂಲ ಕೌಂಟರ್ ಉಂಡು ಕಳಿ ತಿಕ್ಕೊಂಡು ಇದು ಎಂಕೆಲ್ಲ ವೀಡಿಯೋ ಬರ್ನಾಗ ಪೋದಾಪಣ್ಣ ಅಂದು ಬಟ್ ಸ್ಟಿಲ್ ಆಟಿದೊಂಜಿ ದಿನಟ್ ಕಳಿತ ಒಂಜಿ ಏರೆಗಂಡ ಟೇಸ್ಟ್ ಮಲ್ಪರಿತನ್ನ ಮೂಲ ಮಲ್ಪೋಲಿ ಗೈಸ್. ಆಟಿ ಕಳಂಜ ವೇಷ ದೆದ್ದು ವಾಪಸ್ ಪೊಲೀಸ್ ವೇಷ ಮಾಡ್ತೀರು ದಾದ ವಿಶೇಷ ದಾದ ಪೊಲೀಸ್ ಏರ್ನ ಬತ್ತೆ ಪೊಲೀಸ್ ಏರ್ಲ ತೆಗಿಜೇರ್ ಬಂಡ ಕ್ಲೀನಿಂಗ್ ಗೋಸ್ಕರ ಪೊಲೀಸ್ ಪಾರ್ಟಿ ಅಲ್ಪ ಕಜಾವದಕ್ಕ ಇರುತ್ತೆ ಈಗೋಸ್ಕರ ಒಂಚ ಪೋಡಿ ಪಾಳೆ ಕ್ಯಾಮರಾ ಆ ತಕದಿಜೇರಿ ಕಜಾವ ಅದು ಕ್ಯಾಮರಾ ಪೋಡಿ ಪಾಳೆ ಆಯ್ನು ಎಂಕಲೊಟ್ಟಿಗೆ ಗೋಲ್ಡನ್ ಮ್ಯಾನ್ ಕೆಲವು ಜನಕ್ಕೆ ಆಟಿದೊಂದು ದಿನ ಬಂಡ ಏನಂದು ಮೇರ್ ಬರ್ಬೇರಿ ಆಟಿದೊಂದು ದಿನ ಬಂಡ ಆಟಿದೊಂದು ದಿನ ಬಂಡ ಮಸ್ತ್ ಸಿಂಪಲ್ ನಮ್ಮ ಆಟಿ ಊರುಡು ಸೆಲೆಬ್ರೇಟ್ ಮಲ್ಪ ಸೊ ಒಂಜಿ ದಿನ ದುಬೈಡ್ ಮಲ್ಪ ಸೊ ಆಟಿದೊಂದು ದಿನ ಆಟಿ ಬಂಡ ನಮ್ಮ ಅಲ್ಪ ಕಾಂಡೆ ಲಕ್ಕದು ಅವು ಪೇರ್ ಬರ್ಪ ಮರ್ದು ಬರ್ಪ ಆಟಿ ಬಂಡ ನಮ್ಮ ದೈವ ಭೂತಗಳು ಕೋಪೆ ಆರು ಪಟ್ಟಿ ಲೆಕ್ಕದ ಆರು ಪಟ್ಟಿ ಆಟಿ ಬಂಡ ಒಂಜಿ ಹಬ್ಬ ಫಾರೂಕ್ ಏರ್ ಗೊತ್ತುಂಡಿ ಫಾರೂಕ್ ಅನ್ಪೇರು ಆಟಿ ಒಂದು ದಿನ ಬಂಡದ ಆಟಿ ಕರೆಕ್ಟ್ ಗೊತ್ತಜ್ಜಿ ವೆಜ್ ಒಂದು ದಿನ ತಿನ್ನ ಆಟಿ ಬಂಡ ವೆಜ್ ನೋಡು ಅತ್ತ ಐಟ್ ಒಂದು 3 ತಿಂಗಳು 6 ತಿಂಗಳು ಬರ ಇದ್ದ ಫಂಕ್ಷನ್ ಬರ ಹಾಕುಜದ ಐಟ್ ಬಕ್ಕ ಆಟಿದ ದಿನ ಮುಗಿ ಬಕ್ಕ ಫಂಕ್ಷನ್ ಹಾಕಿನದು ಅಂದ ಹೆಂಗ್ ಗೊತ್ತಿಜ್ಜಿ ಮಾರೆ ವಿಷಯ ಆಟಿ ಮಸ್ಲ ಕಾಂಡು ಬಿಸ್ನೆಸ್ ಕಮ್ಮಿ ಆಪಿ ನಮ್ದು ಫಂಕ್ಷನ್ ಬರ ಕಮ್ಮಿ ಜಿಕೆ ಎಂಚಂಡ್ ಬರ್ತದೆ ಎಂಕೆಲ್ಲ ಆಕ್ಚುಲಿ ಮಸ್ತ್ ಮುಲ್ಪ ಉಪ್ಪುನ ವೆಜ್ ವೆರೈಟೀಸ್ ಪೂರ ಟ್ರೈ ಮಾಡ್ತಿಲ್ಲ ಎಂಕ್ ಮಸ್ತ್ ಖುಷಿ ಆಯ್ನಿ ಪಾಯಸ ಹೋಯ್ತ ಪಾಯಸ ಓ ಸ್ಟಾಲ್ ದೆಡ್ಡ ಏನಿದೆ ಓ ಸ್ಟಾಲ್ ಅಲ್ಲಿ ಓ ಸ್ಟಾಲ್ ದೆಡ್ಡ ಮ್ಯಾಂಗ್ಳೂರ್ ಕೊಂಕನ್ಸ್ ದುಬೈ ಮ್ಯಾಂಗ್ಳೂರ್ ನೈಗೆ ಬಂದಿನಿ ಮಾರಾರೆ ಪಾರ್ಕ್ ಒನ್ ಬೇರೆ ಪಾರ್ಕ್ ಓ ಸ್ಟಾಲ್ ದೆಡ್ಡ ಬೇರೆ ಒಣಸ್ ಮಾಡ್ತಾರೆ ಗೆಲ್ಲಿ ಎಂಗುಲು ಮ್ಯಾಂಗ್ಳೂರ್ ಕೊಂಕನ್ ನಮ್ಗೆ ಮಸ್ತ್ ಸ್ಟಾಲ್ ತಿಂಡ ಐಟ್ ಕೆಲವು ಐಟಮ್ ಪೂರ ಬಾಡ್ದು ಕೊರಿಯರು ಆ ತಿನ್ನೆ ಪೂರ ಐವರಿ ಎಂಗ್ಲ ಕೊರ್ತಿದ್ದೆ ಆಟಿಡೊಂದು ದಿನ ಬಂಡದಾದ ಆಟಿಡೊಂದು ದಿನ ಬಂಡ ಆಟಿ ಬಂಡು ಇಂಗ್ಲಿಷ್ ಹೌದಾ ಒಂದೇ ದಿನ ಆಟಿ ಬಂಡು ಇಂಗ್ಲಿಷ್ ಓಮ್ ಅಂತ ಆಟಿ ಬಂಡು ಸೋನಾ ಆಟಿ ಬಂಡು ಸೋನಾಗೆ ಆಟಿ ಐಮಗ ಸೋನಾ ಆಟಿ ಐಮಗ ಸೋನಾ ಆಟಿ ಐಮಗ ಸೋನಾ ಆಟಿ ಬಂಡು ಸೋನಾ ಆಟಿ ಬಂಡ ಇದಿತ್ತು ಚಂಗ ಬಂಪೇರ್ 28ಗೆ ನವರಾತ್ರಿ ಓದುದು ವೈದು ಹನ್ನೊಂದು ಲೇರಿ
ಆಟಿ ಪಂಡ ಸೈತಿ ನಾಕಿನ್ ಗುಟ್ಪುನ ದಿನ ಚಾಯ್ ಹೌದಾ ಆಟಿಡ್ ಒಂಜಿ ದಿನ ದಾಯ ಒಂಜೇ ದಿನ ದಾಯ ಅವು ಗೊತ್ತಿಚ್ಚು ಹೌದಾ ಒಂಜಿ ದಿನ ಟಿ ಬೆಚ್ಚ ಬೆಚ್ಚ ಚರ್ಮುರಿ ತಯಾರಾವುದುಂಡು ಮೆರೆದುಲೆ ಚರ್ಮುರಿ ಎಂಚ ಮಲ್ಪಂದುಲೆ ಸುರಿಗೆ ಕಟ್ಲೆ ದುಬೈದ ನಿಗಲು ಊರುಡು ಚರ್ಮುರಿ ತಿಂತಾರೆ ದುಬೈ ಚರ್ಮುರಿ ತಿಂತಾರ ತಿರ್ಗ ಒಂದುಲೇರು ಚಟಾಪಟ ಚಟಾಪಟ ಬರೋದುಂಡು ಫಸ್ಟ್ ನೀರುಳ್ಳಿ ಬಾಡಿಯರು ಟೊಮೆಟೊ ಬಾಡಿಯರು ಕ್ಯಾರೆಟ್ ಬಾಡಿಯರು ಕಡಲೆ ಬಾಡಿಯರು ಚರ್ಮುರಿ ಬಾಡೋದಿಲ್ಲಿರುತ್ತೆ ತಿರ್ಗಾ ಒಂದುಲೇರು ಚಟಾಪಟ ಸೌಂಡ್ ಏನ ಸ್ಪೀಡಿ 2x ಸ್ಪೀಡ್ ಇಡ್ಬೋದು 2x ಊರುಡೆ ಒಂದು ಚರ್ಮುರಿಗೆ ಊರುಡು ಬಂಡ ಮುಲ್ತಿನಾರ ಹಾಕುಚ್ಚಿ ಕುಟ್ಲದ ಕೃಷ್ಣವೇಣಿ ದುಬೈ ಬತ್ತದ ಚರ್ಮುರಿ ಮಲ್ದಿರಿ ನೀ ಫೇಮಸ್ ಆತೇರು ಪಳ್ಳೆರು ಫೇಮಸ್ ಆತಿರೋದು ಪನೋಡ್ಗೆ ಇರ್ ಫೇಮಸ್ ಪನೋಡೊಂದಿದ್ದೀರಿ ಫೇಮಸ್ ದುಬೈ ಡಾಲರ್ ಇದ್ದೆ ಸುಮ್ಮನೆ ಇಲ್ಲಿ ಬಂದ್ಬೆ ಆಟಿಡೊಂದು ದಿನ ಪಂಡ ಏನು ದುಮ್ಮೆ ಮಾತಾಗುತ್ತುಂಟು ಈಗ ಆಟಿಡೊಂದು ದಿನಕ್ಕೆ ಬೈದಿನಿ ಮತ್ತೆ ಇಂಗ್ಲಿಷ್ ಮಾಡಿದೆ ತುಂಬಲ್ಲ ಅವು ಆಟಿಡೊಂದಿದ್ದೀನಿ ಒಂದು ಆಟಿಡೊಂದಿದ್ದೀನಿ ನಾವು ಆಟಿಡು ಮಾಲ್ನ ಬರ್ತೀರ ಗೊತ್ತು ಜನ ಆಟಿಡೊಂದಿದ್ದೀನಿ ಒಂದು ಆಟಿಡೊಂದಿದ್ದೀನಿ ನಾವು ದಿನ ಆಟಿಡೊಂದು ದಿನ ಪಂಡ ದಿನತ್ತೊಂದು ಆಟಿದ್ದು ನಿಖಲ್ ಸಬ್ಸ್ಕ್ರೈಬ್ ಅಲ್ಪಲೆ ಕೇಬಲ್ ಬರೋದಿತ್ತು ಪುತ್ತೂರ್ದ ಮುತ್ತು ಅವತ್ತತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಲ್ಪಲೆ ಅಂಚನೆ ಇಂಕಲು ರೆಡ್ ಬುಲ್ದ ತೊಂದೈತೆ ಓಂಡ ಇಂಕಲು ಸರಿ ಪಾಪ ಇಜ್ಜನ ನಿಖಲ್ ಒಂದು ಕೊಂದಿಲ್ಲ ಗುಡ್ಡ ಆಶೀರ್ವಾದಗಳು ಬಾರಿ ಕೊರಲಾಂಡು ಈ ಕೃಷಿ ಎಲ್ಲಿಯ ಸರ್ಟಿಫಿಕೇಟ್ ಕೊರೋದಿಲ್ಲ ಎಲ್ಲಿಯ ಮಾರಾಣಿಗೆ ಒಂದ್ಸಲ ದೂರದ ಒಮಾನ మొబైల్ ఒత్తుని
ಸಂಪಗ